ಮಾತೆಲ್ಲ ಒಂಜಿ ಸೇರಿದೆ ದೇವಿ ಮಹಾತ್ಮೆ ಯಕ್ಷಗಾನ ಆವಡು ಯಾನಿತ್ತ ಬಂಡಿಲೆಕ್ಕನೆ ದೇವಿ ಮಹಾತ್ಮೆ ಪಂಡಕ ನಂಗೆ ಕಟೀಲ್ ಮೇಳನೇ ಒಂಜಿ ಪ್ರಧಾನವಾದ ನಂಗೆ ತೋಜನಂಚಿನ ಒಂಜಿ ಮೇಳ ಆಜಿ ಮೇಳ ಉಂಡು ಆಜಿ ಮೇಳದ ಮಾತಾ ಕಲಾವಿದರ್ಲ ಎಡ್ಡೆ ಕಲಾವಿದೇರೆ ನಮ್ಮ ಏರು ಕಲಾವಿದರು ಇಷ್ಟದ ಕಲಾವಿದೇರೇನೆ ಅಂಚಾದ ಸಾಧಾರಣ ಒಂಜಿ 300 ಜನ ಮಿತ್ತು ಕಲಾವಿದರು ರೈಟ್ ಮಾತೆರೆಲ್ಲ ನಮ್ಮ ಮಲ್ಪಲಿಗೆ ಆಯ್ಕೆ ಮಲ್ಪಲಿಗೆ ಇಜ್ಜಿ ನಂಗೆ ಈ ಸತಿ ನಂಗೆ ಬೋಡಿತ್ತಿನ ಆಜಿ ಮೇಳೋದಿಲ್ಲ ಬೋಡಿತ್ತಿನ ಕಲಾವಿದರೇನು ಆಯ್ಕೆ ಮಲ್ತದೆ ನಮ್ಮ ಒಂಜಿ ಮೂಲ ಒಂಜಿ ಸಂಪೂರ್ಣ ದೇವಿ ಮಹಾತ್ಮ ಮಲ್ತೊಂದುಲ್ಲ ಒಟ್ಟಿಗೆ ಕಲಾವಿದರು ಮುಲ್ಪ ಕಟೀಲ್ ಮೇಳದ 29 ಕಲಾವಿದರು ಉಳ್ಳೇರೆ ಬೊಕ್ಕ ಒಂಜಿ ಮುಲ್ಪದನೆ ಒಂಜಿ ನಮ್ಮ ಲೋಕಲ್ ಆರ್ಟಿಸ್ಟ್ ತೀರ್ಥ ಕಟೀಲ್ ಅಲ್ಲ ಒಂಜಿ ಭಾಗವಹಿಸೋದು ತೀರ್ಥ ಕಟೀಲ್ ಅರ್ನ ಪೊಪ್ಪ ನೀಲಯ ಕೋಟ್ಯಾಂಡ್ರು ನೀಲಯ ಕೋಟ್ಯಾಂಡ್ರು ಕಟೀಲ್ ಮಸ್ತ್ ವಿದ್ಯಾರ್ಥಿಗಳಿಗೆ ಯಕ್ಷಗಾನ ಕಲ್ಪಾದಿನ ಅರ್ನ ಮಗಲ್ ಮೂಲೆ ವಿದುಷಿಯಾದ ಭರತನಾಟ್ಯ ಮತ್ತು ಜೋಕ್ಲೆ ಮುಲ್ಪ ಕಲ್ಪವೊಂದುಲ್ಲಾಲೆ ಅರೊಂಜಿ ಮುಲ್ತ ಅತಿಥಿ ಕಲಾವಿದರ ಅಲ್ಲ ಒಂಜಿ ಭಾಗವಹಿಸೋಂದುಲ್ಲಾಲೆ ಅಲ್ಲ ಒಂಜಿ ಪಾತ್ರ ಉಂಡೇನೆ ಆಜಿ ಮೇಳದ ಕಲಾವಿದರು ಆಜಿ ಮೇಳದ ನಮ್ಮ ಒಂಜಿ ಪೇಜ್ ಇದೆ ಇತ್ತೆ ಬಂಡಿಲೇಖನೆ ಮಾತಿರಿಂದ ನಂಗೆ ತೊಂಬರ್ಪಿಲಿಕ್ಕೆ ಆಪುಜಿ ಈಗ ನಂಗೆ ಈ ಸತಿ ತಂದೇಟ ನಮ್ಮ ಒಂಜಿ ಆಯ್ಕೆ ಮಲ್ತದ ಆಜಿ ಜನಕ್ಕೆ ಒಂಜಿ ಅವಕಾಶ ಕೊಡ್ದು ಒಂಜಿ ದಂಡ ರಚನೆ ಮಲ್ತದ ಇದಕ್ಕೆ ಸಹಕಾರ ಕೊಡಿಯರೆ ನಂಗೆ ಸುರುಕಾದಿ ಅನ್ನು ಸುಣ್ಣಂಬಳ ವಿಶ್ವೇಶ್ವರ ಭಟ್ರಡೆಲ್ಲ ಪಾತಿರ್ದಿತ್ತೆ ಅರೆಗಳ ಕಾರ್ಯದ ಮತ್ತ ಆರ್ಲ ಆಜಿ ಮೇಳದಲ್ಲ ನಮ್ಮ ಕಲ್ಲಾಡಿ ದೇವಿ ಪ್ರಸಾದ್ ಶೆಟ್ರನ ಮಾರಿ ಒಂಜಿ ನಂಬಿಕಸ್ತ ಒಂಜಿ ಮ್ಯಾನೇಜರ್ ಆದ್ರೆ ಆರು ಬಂಡೇರು ಎಂಕ ಮಸ್ತ್ ಕಾರ್ಯದ ಒತ್ತಡ ಲೋಕೊಂಡು ಈ ವಾದಿರಾಜರೆಲ್ಲ ಪಾತಿರ್ಲೇ ಬಂಡದೆ ವಾದಿರಾಜರ ಪಾತಿರ್ದು ವಾದಿರಾಜ ಭಟ್ಟ ಡಾಕ್ಟರ್ ವಾದಿರಾಜ ಭಟ್ಟ ಪಾತಿರ್ದೆ ಎಂಕುಲೊಂಜಿ ಈ ದಂಡನ ರಚನೆ ಮಲ್ತದ ಯಾನೊಂಜಿ ಲಿಸ್ಟ್ ಎಂಕುಲೇ ಒಂಜಿ ಆಯ್ಕೆ ಮಲ್ತು ಕೊಡ್ತಾ ಐಟು ಒಂಜಿ ಕೆಲವು ಕಲಾವಿದರೇನ ಪನ್ನ ಎಂಕ್ ಪಾಸ್ಪೋರ್ಟ್ ಉಪ್ಪುಜಿ ಕೆಲವರಿಂಚಿನ ಆಪಣ ಪನ್ನ ಒಂಜಿ 2-3 ವೇಷ ನಂಕಿತ ಮೂಲ ಮಹಿಷಾಸುರ ಪನ್ನಗ ಅಲ್ಪ 4 ಮಂದಿ ಎಂಕಲ ಆಯ್ಕೆ ಉಪ್ಪು ಅಂಡ 4 ಜನದಲ್ಲಿ ಇದನ್ನು ಬರೀ ರಾಬುಜಿ ಅಂಚ ಐಟು ಒಂಚೆ ಸಾರ್ಟ್ ಮಲ್ತದೆ ಆರಲ್ಲ ಒಂಜಿ ಕೇಂದ್ರ ಎಂಕುಲು ಮಲ್ತಿದ್ದೀನಿ ಇಟ್ಲ ಕೆಲವೊಂಜಿ ಬದಲಾವಣೆಯನ್ನು ಮಲ್ತದೆ ಒಂಜಿ ದಂಡನ್ನು ಕಲಾವಿದರೇಡೆ ಮಹಿಷಾಸುರ ಮಲ್ಪನ ಜನ ಮಹಿಷಾಸುರ ಮಲ್ಪುನಕುಲು 2-3 ಜನ ಉಳ್ಳೇರಿ ಎಂಡಗೆ ದೇವಿ ಮಲ್ಪುನಕುಲ್ಲ 3 ಜನ ಉಳ್ಳೇರಿ ಐಟು ನಮ್ಮ ಪ್ರಶಾಂತ್ ನೆಲ್ಲಿಯಾಡಿ ಆರು ಪ್ರಧಾನವಾದ ಕೆಲವು ವರ್ಷದಿಂಚಿ ಕಟೀಲ್ ಮೇಳದ ಒಂಜಿ ಮೇಳದ ಪ್ರಧಾನವಾದ ಶ್ರೀ ಪಾತ್ರಧಾರಿ ದೇವಿ ಪಾತ್ರ ಬಾಡುನಾರೆ ಈ ವರ್ಷ ಅತಿ ಹೆಚ್ಚು ದೇವಿ ಮಲ್ದಿಲ್ಲ ಈ ಸತ್ಯದ ತಿರುಗಾಟೋಡು ಅಂಡ ಈ ಸತಿ ಅರೆಲಲ್ಲಿ ತುಂಬೈದ ಮಹೇಶ್ ಸಾಣೂರ್ಲ ದೇವಿ ಮಲ್ಪನಾರೆ ಮಕ್ಕ ಅಶೋಕ್ ಕೋಟಿಯನ್ಲ ದೇವಿ ಮಲ್ಪನಾರೆ ಮೂಜಿ ಪಾತ್ರಧಾರಿ ಅರುಣ್ ಕೋಟಿಯನ್ ಅಂಚ ಐಟ್ 2 ಜನ ದೇವಿನ ಪಾತ್ರ ಮಲ್ಪನ ರಕ್ತ ಬೀಜನಕ್ಕುಲ್ಲ ಅಂಚನೆ ನಮ್ಮ ಪನ್ನಗಿತ್ತ ಸುಣ್ಣಂಬಳ ವಿಶ್ವೇಶ್ವರ ಭಟ್ರು ಉಳ್ಳೇರು ಆಜಿ ಮೇಳದ ಹಿಡಿದು ಸುಣ್ಣಂಬಳ ವಿಶ್ವೇಶ್ವರ ಭಟ್ರು ಅರಳ ಗಣೇಶ್ ಶೆಟ್ಟಿಲ ಈ ಸತಿ ರಕ್ತ ಬೀಜ ಮಲ್ಪನಾರೆ ಅಮ್ಮುಂಜ ಮೋಹನ್ಲ ರಕ್ತ ಬೀಜ ಮಲ್ಪನಾರೆ ಅಂಚೆ ಗಣೇಶ್ ಶೆಟ್ಟಲ ಉಳ್ಳೇರು ಆರ್ಲ ರಕ್ತ ಬೀಜ ಪಾತ್ರ ಮಲ್ಪ ಚಂದ್ರಮಂಡಲ ಗಣೇಶ್ ಚಂದ್ರಮಂಡಲ ಆರ್ಲ ರಕ್ತ ಬೀಜ ಮಲ್ಪನಾರೆ ಅಂಚ 4 ಜನ ರಕ್ತ ಬೀಜ ಮಲ್ಪನಕ್ಕೂ ಉಳ್ಳೇರು 5 ಇಂಚಿನಾದ್ರೂ ಬಂದಾಗ ನಮ್ಮ ಸುಣ್ಣಂಬಳ ಸೀನಿಯರ್ ಮೋಸ್ಟ್ ರಕ್ತ ಬೀಜ ಬಂದಾಗ ನಮಗೊಂಜಿ 6ನ ಒಂಜಿ ರಕ್ತ ಬೀಜ ಈ ಸತಿ ಮೂಲು ಮಲ್ಪ ಓಡು ಬಂದದ್ದು ಎಂಕಲ ಒಂಜಿ ಆಯ್ಕೆ ಮಲ್ತದೆ 6 ಈ ಸತಿ ಇನ್ನಿತ 6 ರಕ್ತ ಬೀಜ ಮಲ್ತೊಂದು ಅಮ್ಮುಂಜೆ ಮೋಹನ್ ಆರು ಬಾರಿ ಪುದರ್ದ ಚಂಡ ಮುಂಡೆ ಇತ್ತರೆಗೆ ರಕ್ತ ಬೀಜ ಪ್ರಮೋಷನ್ ಆತಂಡೆ ಮೇಳಾಡು ಆಂಡ ಮೂಲು ಒಂದು ಎಂಕುಲು ಆಯ್ಕೆ ಮಲ್ದಿನ ಮೇಳದ ಚಂಡಮುಂಡರ್ನ ಪಾತ್ರ ಚಂಡಮುಂಡನ ಪಾತ್ರ ಮಲ್ತಿದಿನಾರೆ ದೊಂಬು ಅಂಡ್ ಈರು ಬಂದ್ಲೇಕನೆ ಈ ಸತಿ ಮೇಳದ ತಿರುಗಾಡೋರು ಆರು ರಕ್ತ ಬೀಜನ ಪಾತ್ರ ಮಲ್ತೊಂದುಲ್ಲೇರು 3 ಚಂಡಮುಂಡನ ಪಾತ್ರ ನನ್ನ ರಂಗಸ್ಥಳ ಎಂಚ ಉಂಡು ತೊಟ್ಟಿಲಿ ಎಂಚ ಉಂಡು ಅವೇನು ಇತ್ತೆ ನಿತಿನ್ ಪನ್ಪುಜೇರಿ ಅವೇನಿಕುಲು ತೂವೋಡು ಕಾರ್ಯಕ್ರಮ ತೂವೊಂದುಪ್ಪುಲೆ ಒಂದು ಮಸ್ಕತ್ತಿರ್ದು ನಮ್ಮ ಕುಡ್ಲ ನೇರ ಪ್ರಸಾರ ಮಲ್ಪುನ ಕಾರ್ಯಕ್ರಮ ಈ ಸಭಾಂಗಣವು ಅಲ್ಫಲಾಜ್ ಹೋಟೆಲ್ ಒಂದು ಓಲಾಪುನ ಜಾಗ ರೂವಿ ಎಂದು ಮಸ್ಕತ್ತಡೆ ಒಂಜಿ ಜಾಗ ಉಂಡು ರೂವಿ ಬಂಡದೆ ಮಲ್ಪ ಅಲ್ಫಲಾಜ್ ಹೋಟೆಲ್ ಸಾಧಾರಣ ಒಲ್ಪರಪುರ ಜನ ಬರ್ತೀನಿ ಇಡೆಗೆ ಜನ ಸಾಧಾರಣ ಮುಲ್ಪ ಸಲಾಲೋಡದೆಲ್ಲ ಬೈದೇರೆ ಎದ್ದೂರ 1,000 ಕಿಲೋಮೀಟರ್ ಉಂಟು 1,000 ಕಿಲೋಮೀಟರ್ ದೂರ ಮಸ್ತ್ ಜನ ಬೈದೇರೆ ಸೋಹಾರಲ್ಲ ಮಸ್ತ್ ಜನ ಬರೋಂದುಲ್ಲೇರೆ ಇತ್ತ ಬೈದೇರಲ್ಲ ಅವು ಒಂಜಿ 300 ಕಿಲೋಮೀಟರ್ ಮಿತ್ತಾಪಣು ಇತ್ತ 1,000 ಕಿಲೋಮೀಟರ್ ಬಂಡಾರ ಅಲ್ತ ಬರ್ರ ಅಡೆಗೆ ಬಸ್ ಇಟ್ಲ ಬರುಲಿ ಹೆಚ್ಚಿನ ವಿಮಾನದ ಮಸ್ತ್ ಜನ ಬೈದಿನಕಲು ಉಳ್ಳೇರು ನಮ್ಮ ಗಂಗಾಧರ್ ಉಳ್ಳೇರು ಆರ್ನ ಮೆಗ್ಗಿಲ ಆರ್ನ ಪೂರ ಫ್ಯಾಮಿಲಿ ಬೈದೇರೆ ಆಟೋಗೆ ಅದನ್ನೇ ಬೈದಿರಕಲು ಒಟ್ಟನಾಗ 1,800 1,300 ಜನಕ್ಕಲ ಒಟ್ಟಾಪಿನ ನಿರೀಕ್ಷೆ ಮಸ್ತ್ ಉಂಟು ಸಭಾಂಗಣದ ಒಂಜಿ ಕೆಪಾಸಿಟಿ ಮಿತ್ 6 ಜನ ಸಭಾಂಗಣ ಎಂಚ ಉಂಡು ಕಾರ್ಯಕ್ರಮ ಎಂಚ ಆಪುಂಡು ಕಾರ್ಯಕ್ರಮದ ಆರಂಭ ಎಂಚ ತುಲೆ
ನಮಸ್ಕಾರ. ರಮಾನಂದ ಶೆಟ್ಟರ್ ನಿಕುಲ್ ತೂತಾರೆ ಬೇತೆ ಬೇತೆ ವೇದಿಕೆಯಲ್ಲಿ ಇಟ್ಟು ತೂತಾರೆ ಅವೇನಾರ ನೆನಪು ಅನ್ಕೊಂಡ್ಗ ರವೀಂದ್ರ ಶೆಟ್ರೆ ಏತ್ ಸಮಯ ರಮಾನಂದರಿ ಇಡೆ ಮಸ್ಕತ್ ಬರ್ತದೆ ಸುರುಗಾದ ನಮಸ್ಕಾರ. ಮಸ್ಕತ್ ಬತ್ತು ಆಂಡ್ 14 ವರ್ಷ ಆಂಡ್ 14 ವರ್ಷದ ಜೀವನ ಮಸ್ಕತ್ ಊರುಡ ಆಂಡ ಒಂಜಿ 14 ವರ್ಷದ ಜೀವನ ದುಬೈದ ಊರುಡು ಅಂಚ ಓವರಾಲ್ ಪಂಡ ಇರಿಗೆ ಗಲ್ಫ್ ಕಂಟ್ರಿ ಒಂಜಿ 22 ವರ್ಷ ಆಂಡ್ ಮೂರು ಮಸ್ಕತ್ ಉದ್ಯೋಗ ಮಸ್ಕತ್ತಲ್ಲಿ ಯಾಂದುಂಬು ಬೇಲೆ ಮಲ್ತುಂತೆ ಇತ್ತೆ ವ್ಯಾಪಾರ ಹೋಟೆಲ್ ಮಲ್ತದಿಲ್ಲ ಮತ್ತೆ 2 ಹೋಟೆಲ್ ನಡಪಡ ಒಂದಿಲ್ಲ ಏನೋ ಸ್ವಂತ 2 ಹೋಟೆಲ್ ಉಂಟು ಆಯ್ತು. ಒಮಾನ್ ಎಕ್ಸ್ಪ್ರೆಸ್ ಫಂಡ್ ಒಂಜಿ ಪುದಾರತ್ತಿನ ಕೂಡ ಒಂದು ರಾರಾ ಕಿಚನ್ ಉಂಟು. ಒಮಾನ್ ಎಕ್ಸ್ಪ್ರೆಸ್ ಫಂಡ್ ಈಗ ಪುರ್ಲ ಕಂಟದ ಒಂಜಿ ತರಕಾರಿ ಶುದ್ಧ ತರಕಾರಿ ಹೋಟೆಲ್ ಸುಮಾರು ವರ್ಷದ ಮುಂಚೆ ಉಂಡವು ಬಾರಿ ಪುದುಗಾರ್ತೆ ಪಡಿ ನೆಂಚಿನ ಹೋಟೆಲ್ ಆಯ್ತು. ರಾರಾ ಕಿಚನ್ ಪಂಡ ಈಗ ಮಧುವಂಸದ ಹೋಟೆಲ್ ನಮ್ಮ ಊರದ ಶೈಲಿದ ಒಂಜಿ ಒಣಸು ಹೊರಡುಂದ ಈ ಒಮಾನ್ದ ಜನಕ್ಲಿಗೆ ನಮ್ಮ ಒಂಜಿ ಹೋಟೆಲ್ ರಾರಾ ಕಿಚನ್ ಪಂಡ ಬಂಗುಡೆ ಪುಳಿ ಮುಂಚೆ ಬೋಡ ಅಂಡಲ್ಲ ಏನಾಂಡಲ್ಲ ನಮ್ಮ ಊರದ ಒಂಜಿ ಪುರ್ಲ ಕಂಟದ ರುಚಿ ರುಚಿ ಆಯ್ನ ನಾನ್ ವೆಜ್ ಒಣಸ್ಬೋಟ ರಾರಾ ಕಿಚನ್ ಉಂಡೆ ರಮಾನಂದರೆ ಮಸ್ಕತ್ತದ ಇರ್ನ 20 ವರ್ಷದ ಅನುಭವ ಸಾಂಸ್ಕೃತಿಕ ರಂಗದ ಒಂಜಿ ಎಡ್ಡೆ ಸಂಘಟಕ್ಕೆ ವಿಶೇಷವಾದ ತುಳು ಸಂಘಟನೆಡ್ಲ ಇರ್ನ ಒಂಜಿ ಮಲ್ಲ ಕೊಡುಗೆ ಉಂಡು. ಮಸ್ಕತ್ತದ ನಡಪುನಂಚಿನ ದೇವಿ ಮಹಾತ್ಮೆ ಒಕ್ಕ ಬೀರುವ ಜವಣೇರು ಮಕ್ಕಳ ಬಗ್ಗೆ ಇರ್ನ ಅಭಿಪ್ರಾಯ ಸಂಘಟನೆಯಲ್ಲೂ ಪಂಡ ಅಂದೆ ಎಂಕಲು ಸುಮಾರು ವರ್ಷದಿಂಚಿ ಮೂಲು ಸುಮಾರು ಹಿರಿಯರ್ನಕ್ಲ ಮಾರ್ಗದರ್ಶನ ಹಿರಿಯ ತುಳುವಿರ್ನಕ್ಲ ಮಾರ್ಗದರ್ಶನ ಅಕ್ಲಮಾದ ಮಾರ್ಗದರ್ಶನ ಉಮಾನ್ ತುಳುವಿರಿನ ಸಂಘಟನೆ ಮಲ್ತ ಆ ಸಂಘಟನೆ ಸುಮಾರು ಕೆಲಸಗಳು ಮಲ್ತ ಎಂಕಲು ಅವು ಯಕ್ಷಗಾನ ಅದಕ್ಕೂ ನಾಟಕ ಅದು ಅಂಚಿನ ಮಸ್ತು ಮಲ್ತ ಅಂಚೆ ಯಕ್ಷಗಾನದ ಬೇತೆ ಬೇತೆ ರೀತಿಯಲ್ಲಿ ಈ ಪುಣ್ಯಭೂಮಿ ಯಕ್ಷಗಾನ ನಡೆದನು ಈ ತೊಡ್ ದೂಯಿತು ನೆಡ್ದುಂಬಲ ಸುಮಾರು ಯಕ್ಷಗಾನ ನಡೆದನು. ಆದರೆ ಈ ಸರಿ ಒಂದು ವಿಶೇಷತೆ ದಾದಂದು ಕೇಂದ್ರ ಒಂಜಿ ಪೂರ್ಣ ಪ್ರಮಾಣದ ಒಂಜಿ ನೀ 30 ಜನ ಕಲಾವಿದರು ನಮ್ಮ ಒಂಜಿ ಆ ಒಂಜಿ ತುಳುನಾಡು ಹಿಡಿದು ಇನಿ ಒಮಾನ್ದ ಈ ಪುಣ್ಯಭೂಮಿ ಬರ್ತದೆ ಮಲ್ಪುನೋ ಪಂಡ ಒಂಜಿ ವಿಶೇಷನೇ ದಯಪಂಡ ಇತ್ತದ ಕಾಲಘಟ್ಟಡು ಕೊರೋನಾದ ಬೊಕ್ಕ ಕಾಲಘಟ್ಟ ಬದಲಾತಂದು ದುಂಬುದ ಲೆಕ್ಕ ಪನವದ ಭಾರಿ ಒಂಜಿ ಚಿಂತನೆ ಮಾತೆಲ್ಲ ಮಲ್ಪುಡ ಅಂಚಿನ ಒಂಜಿ ಕಾಲಘಟ್ಟಡ್ಲ ಇನಿ ಆಜಿ ಮೇಲದ ಅಥವಾ ಉಲ್ಲಾದಿನ ಕ್ಷೇತ್ರದ ಆಜಿ ಮೇಲದ ಜನಕ್ಲಿನ ಪೆಜ್ಜಿದು ದೊಡ್ಡ ಕಲಾವಿದರು ಲೆತ್ತೊಂಬತ್ತದು ಅವಳು ಕ್ಷೇತ್ರಡು ಆ ಬೇಲೆ ಮಲ್ಪುಣಕ್ಲಿನಿ ಇನಿ ಇಡೀಗೆ ಒಮಾನುಗಳು ಲೆತ್ತೊಂಬರ್ತದೆ ಇನ್ನು 30 ಜನನು ಈ ಕಾಲಘಟ್ಟದ ಕೂಡ್ಪಾಡೊಂದು ಮಲ್ಪುಣಂಚಿನ ವಿಶೇಷ ಈ ದೇವಿ ಮಹಾತ್ಮೆ ಖಂಡಿತ ವಿಶೇಷನೇ ಐಟ್ಲ ಬಿರುವ ಜವಣಿರದಾದಂತ ಒಂದಿಲ್ಲ ಒಂಜಿ ಸಂಘಟನೆ ಎಡ್ಡೆ ಸಂಘಟನೆ ಎಡ್ಡೆ ಕೆಲಸಗಳು ಮಲ್ತೊಂದಿಲ್ಲ ನಮಗೆ ಸಂಘಟನೆ ಅಗತ್ಯ ಅಂತ ಅನ್ಪಿ ನಮ್ಮ ಏಪವಣ್ಣ ನಮ್ಮ ಊರ್ದನ ಕಲೆನು ಆ ಒಂಜಿ ಸಂಪ್ರದಾಯ ಸಂಸ್ಕೃತಿನ ಈ ಊರು ಕಾಣುತ್ತದೆ 4 ಜೋಕ್ಲಿಗೆ ಪಟ್ಟಣಂಜಿನ ಕೆಲಸ ಅಂಜೆ ಪಟ್ಟಣಂಜಿನ ಕೆಲಸ ಇನ್ನು ಮಲ್ತೊಂದಿಲ್ಲ ಎಡ್ಡೆ ಸಂಘಟನೆ ಅಕ್ಲ ಈ ಒಂಜಿ ಎಡ್ಡೆ ಬೇಲೆಗೆ ಆ ದೇವರಿನ ನಾಲ ಆತು ಅಕ್ಲಿಗೆ ಆಶೀರ್ವಾದ ಕೊರಂದು ಬರ್ಪಿನ ಜೀವನೋಡ್ಲ ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ಈ ಒಮಾಂಡುಪುನ ಮಾತಾ ನಮ್ಮ ಊರ್ದಕ್ಲಿ ತಿಕ್ಕನಂಚಿನ ಅವಕಾಶ ಅಕಲ ಮುಖೇನಲ್ಲ ಆವಡು ಅಂಚಿನ ಬಾಕಿ ಮಾತ ಸಂಘಟನೆ ಮುಗಿ ಏರುಲ್ಲೇರ ಅಕಲ ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ಅಂತದ್ದು ನಮ್ಮ ತುಳುನಾಡದ ಸಂಪ್ರದಾಯ ಸಂಸ್ಕೃತಿನ ಒಮಾನದ ಪುಣ್ಯ ಮೂವಿಡು ತೊಯ್ಪಾದ ಕೊಡುವ ಅನ್ಪಿನ ಆಶೆ ಎಂಕಲ್ಲ ಸ್ವಲ್ಪ ಇರುವ ಜವಣೇರು ಮಸ್ಕತ್ ಮಕ್ಕಳಿನ ಬಗ್ಗೆ ಒಟ್ಟುಂಡು 3 ಮಿನಿಟ್ಸ್. ಅಂತಾರಾಷ್ಟ್ರೀಯ ಮಟ್ಟದ ಅರ್ಥಶಾಸ್ತ್ರಜ್ಞರು ನಮ್ಮೊಟ್ಟಿಗೆ ಒಳ್ಳೆಯರು. ಡಾಕ್ಟರ್ ಅಂಚನ್ ಬಿರುವ ಜವಣೇರನ್ನ ಬಾರಿ ಮುಟ್ಟಡು ತೂಪಿನಾರು. ಬಿರುವ ಜವಣೇರನ ಚಟುವಟಿಕೆಗಳಿಗೆ ನಿರಂತರವಾದ ಪ್ರೋತ್ಸಾಹ ಕೊರೊಂದುಪುನಾರು. 6 ತೂಪಿ ಲೆಕ್ಕ ಬಿರುವ ಜವಣೇರು ಬೊಕ್ಕ ಇನ್ನಿತ ಈ ಒಂಜಿ ಯಕ್ಷಗಾನ. Anna, thanks for coming actually. It's our honor and pleasure. Ini actually nama ena montondulla na tuluta boomida. I mean when you're talking about on the international arena, you guys are going to create history. This is a wonderful day today where you're calling almost more than 40 artists have come over again from all the way. And I mean it's not only about them coming here. I took bhakti, I took sadhake, I took bhanga, I took I mean the entire thing together. Words cannot express this. It's beyond express. You guys are going to create history today. History will be rewritten today, and this day will be remembered for years and years in the ages to come. This is not simple. This is not easy. Netta period itna banga, netta period itna kelasa. The team from Guru Prasad to Nitin to Shankarupur and the entire team, they have done wonderfully work all over the time. Now to add on to this, putting so many actual ನಮ್ಮ ಊರ್ದ ಕಲೆ ಅನ್ನಗ ನಮ್ಮ ಊರ್ದ ಅಭಿಮಾನ ಅನ್ನಗ ಪರಂಪರೆ ಪತ್ತೊಂದು ಬರ್ತಂತಿನ ಅವೇನು ಪೂರ ಒಟ್ಟು ಪಾಡ್ದು ಮನ್ಪುನ ಪೊನ್ನಾಗ ಅವು ಪುಣ್ಯದ ಕೆಲಸ ಒಂದು ಪುಣ್ಯದ ಕೆಲಸ ವಿದೌಟ್ ಅಮ್ಮಾಸ್ ಬ್ಲೆಸ್ಸಿಂಗ್ಸ್ ನಾಟ್ ಪಾಸಿಬಲ್ ಅಟ್ ಆಲ್. ಐ ಥಿಂಕ್ ವಿ ಆರ್ ಬ್ಲೆಸ್ಡ್ ಟು ಹ್ಯಾವ್ ಯು ಆಲ್
Now, it's also, I should thank the channel, which is doing also wonderful work carrying our culture internationally. It's not easy. And Nikana Vishay actually, here let's say Patara Popujere, Batakana Pura Patara, but Nama Kudla, particularly, Anna, you should come here because without you, this frame will be incomplete. The kind of work what you guys do on an international level and taking our culture, okay, Oman is just one place, but you're taking across 180 plus countries. So Tulunu Abhimana, Tuluta culture, Encha Uppoda, and taking it across all the world. We need to learn from you guys. You guys are doing extremely wonderful work, not only in Mangalore, but beyond that. I mean, all the edde kelasa nadutundu punaga, Nikular Ullar, they were Nikla Sada Shakti Kurodu, Bhakti Kurodu. I mean, you should prosper. You should be the international kind of a channel beyond Panpurite, and you are blessed to do so. So we feel so obliged that you're here, you've come all the way. Thank you, Anna. I mean, thank you, Anna. I think it's not been easy for us, okay? It's a moment of a pleasure for all of us. Wish you all the best, and God bless you, Anna. Oman, I want to talk. One note on India, Oman. Okay. So now, India and Oman, at this point of a time, are actually on the very different cusp. We are going to sign free trade agreement, okay, which is going to come up. So we are waiting for the results after this. By the next month, along with Narendra Modi and the team of Our Majesty visited India on a delegation which was invited by the President and by the PM's office. So Oman and India will have a bilateral agreement which is coming up. So you will see not only from the culture, but MOU has been signed for aerospace, for defense, for ICT, for shipping, for the borders and everything. Oman is going to be a very strategic location and a strategic business partner for India. Oman plays a very strategic, not only for the region, Middle East, Africa, and the entire Europe will be connected via Oman. So wish you all the best. This is a great time. Let's pray to God that the strategic relationship comes together and we build more relation between Oman and India. This country has been so great, blessed country. We have beautiful temples, we have beautiful churches, mosques, everything. This country is thanks to Our Majesty who has been letting us to do so much. It's not been possible without Majesty's blessings and the people of Oman. Beautiful people of Oman. Oman is a land of peace and prosperity. Mul yerla baydera, akana family tule, akana business tule, mul peace aftane, prosperity undu. They have grown over together. There's a bondness of togetherness. So God bless you, Anna. Thank you so much. Thanks for that time. Thank you, Anna. ಆತ್ಮೀಯ ಕಲಾಬಂಧುಲೆ ಕಟೀಲ್ದಪ್ಪೆ ಉಳ್ಳಾಲ್ ದಿನ ಪುಣ್ಯ ತಲಟ್ಟು ನಿರಂತರವಾದ ಯಕ್ಷಗಾನ ನಡತೊಂದುಂಡು ಕಟೀಲ್ದ ಆಜಿ ಮೇಳಲು ತಿರುಗಾಟ ಮಲ್ತೊಂದುಂಡು ಕಟೀಲ್ದ ಶ್ರೀ ದೇವಿ ಮಹಾತ್ಮೆ ಆಟ ಅಂದು ಪಂಡ ಅವು ನಿತ್ಯ ನೂತನವಾಯಿನ ಪ್ರಸಂಗನೇ ಸರಿ ಕಟೀಲ್ ಮೇಳ ಪನ್ನಗ ನಮ್ಮ ಎದುರುಡು ತೋಜುನು ಶ್ರೀ ದೇವಿ ಮಹಾತ್ಮೆ ಆಟ ಈ ಕಟೀಲ್ ಮೇಳ ಆಜಿ ಮೇಳಲೆದ ಕಲಾವಿದರನ್ನು ಪೆಜ್ಜಿದು ಮಸ್ಕತ್ ಬಿರುವ ಜವಣಿ ಮಸ್ಕತ್ ಈ ಕೂಟ ಒಂಜಿ ಪೂರ್ಣ ಪ್ರಮಾಣದ ಶ್ರೀ ದೇವಿ ಮಹಾತ್ಮೆ ಯಕ್ಷಗಾನ ಬಯಲಾಟನ ನಡಪ ಒಂದುಂಡು ಬಿರುವ ಜವಣೇರಿ ಸಂಘಟನೆದ ಪ್ರತಿಯೊಂಜಿ ಕಾರ್ಯಕರ್ತರನಕುಲ್ಲ ಶ್ರದ್ಧಾ ಭಕ್ತಿಡ್ ಈ ಕಾರ್ಯಕ್ರಮದ ಯೋಚನೆ ಮಲ್ದೇರು ಮಸ್ತ್ ಜನ ಸುಮಾರು ಒಂಜಿ ತಿಂಗಳುಡ್ದಿಂಚಿ ವ್ರತನಿಷ್ಠರಾದ ಸಸ್ಯಹಾರಿಲಾದ ಆ ಕಟೀಲ್ ದಪ್ಪೆನ ಒಂಜಿ ಕಲಾ ಸೇವೆದ ಸಂಕಲ್ಪ ಮಲ್ತದುಲ್ಲೇರು ದೇವಿ ಮಹಾತ್ಮೆ ಆಟ ಊರುಡು ಮೇಳದ ಆಟ ಎಂಚ ಆಪುಂಡ ಅವೇ ಸ್ವರೂಪಡ್ ಮಸ್ಕತ್ಲ ಆವಡು ಪನ್ಪಿನಂಚಿನ ಉದ್ದೇಶಡ್ ಐಕ್ ಪೂರ ಅಟ್ಟಣೆನ್ ಮಲ್ದೇರು ವಿಶಿಷ್ಟವಾಯಿನ ರಂಗಸ್ಥಳ ತಯಾರಾದುಂಡು ಮೇಳದ ಕ್ರಮಟೆ ಆಟ ಆವಡು ಪನ್ಪಿನಂಚಿನ ನಿರೀಕ್ಷೆ ಆಟ ಶುರುವಾಪಿನೆಡ್ದು ದುಂಬು ಕೇಳಿಬುಟ್ಟುನು ಪಂಡದುಂಡು
ಅವು ಊರ್ದ ಕೆಲೆಗೆ ಇನಿ ಆಟ ಉಂಡು ಪಂಡದ ಗೊತ್ತು ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅವು ದುಂಬುರ್ದೆ ನಡತೊಂದು ಬೈದಿನಂಚಿನ ಒಂಜಿ ಸಾಂಪ್ರದಾಯಿಕ ವಿಧಿವಿಧಾನ. ಮೋನೆಗೆ ರಂಗಪಾಡುನ ಆ ಚೌಕಿ ಪೂಜೆ ಹಿಡಿದು ದುಂಬೆ ಪೊರ್ತು ಕಂತಿನಾಗ ಎತ್ತರದ ಜಾಗಗು ಪೋದು ಕೇಳಿಬಿಟ್ಟುನು ಐಕ ಅಬ್ಬರ ತಾಳ ಪಂಡದಲ ಪುದರ್ ಆ ಚೆಂಡದ ಸೊರಕೆಯನ್ನಗನೆ ಇನಿ ಈ ಊರುಡು ಆಟ ಉಂಡುಂದು ಕೇಂಡದು ಆಟ ತುಯ್ಯರ ಜನ ಬರ್ಪಿನ ಕ್ಲುಲ್ಲೇರು. ಆ ಕೇಳಿಬಿಟ್ಟುನು ಪಂಡ ಎಂಚ ಕಲಾವಿದರು ತಯಾರಾದುಲ್ಲೇರು. ದೇವಿ ಪ್ರಸಾದ್ ಆಳ್ವ ತಲಪಾಡಿ ಕಟೀಲು ಮೇಳದ ಪ್ರಧಾನ ಭಾಗವತೆರೆ ಕೇಳಿಬಿಟ್ರೆ ಬೈದೇರು. ಮದ್ಲೆಗಾರರು ಹಿರಿಯ ಮದ್ಲೆಗಾರರು ದಯಾನಂದ ಶೆಟ್ಟಿಗಾರ್ ಮಿಜಾರ್ ಹಿರಿಯ ಮದ್ಲೆಗಾರರು ಮದ್ದಲೆಡುಲ್ಲೇರು. ಅಂಚನೆ ಭಾಸ್ಕರ ಭಟ್ ಕಟೀಲ್ ಚೆಂಡೆಡುಲ್ಲೇರು. ಕೃಷ್ಣ ಪ್ರಸಾದ್ ಕಾಟಿಪಳ್ಳ ಚಕ್ರತಾಳ ಬೊಟ್ಟುದೇ ರಂಗಸ್ಥಳ ಪ್ರವೇಶ ಮಲ್ತದು ಇತ್ತೆ ಕಟೀಲು ಮೇಳಡ್ ಒಂಜಿ ಪ್ರಧಾನ ಪಾತ್ರ ನಿರ್ವಹಣೆ ಮಲ್ಪು ನಡೆ ಮುಟ್ಟ ಅರ್ನ ಕಲಾ ಸೇವೆದ ಯಾನ ಉಂಡು. ಕೇಳಿ ಬೊಟ್ಟುನ ಪೊರ್ಲುನು ತೂಕ ನಮ್ಮ ಕುಡ್ಲಡ್ ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಒಂದುಂಡು.
ಧನ್ಯವಾದಗಳು. ಕೇಳಿ ಅಬ್ಬರ ತಾಳದ ಪೊರ್ಲುಂತುಯ್ಯರ್ ಕಲಾವಿದರಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ. ದೇವಿ ಮಹಾತ್ಮೆ ಆಟ ತೂಪಿನ ಉಮೇದಡಿ ಬೈದಿನಂಚಿನ ಮಾತ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಪ್ರೀತಿದ ಸ್ವಾಗತನ ಬಯಸೊಂದುಲ್ಲ. ಇತ್ತೇನೆ ಭೋಜನದ ವ್ಯವಸ್ಥೆ ಮಲ್ದಂಡು ಈ ಸಭಾಂಗಣದ ತೀರ್ಥದ ಹಾಲಿಡ್ ವನಸ್ಥ ವ್ಯವಸ್ಥೆ ಸಭಾ ವೇದಿಕೆ ಕಾರ್ಯಕ್ರಮಕ್ಕೆ ತಯಾರಾದೆ ಐತ ಸಿಂಗಾರಾತಿನೇನು ನಮ್ಮ ತೂವೊಂದುಲ್ಲ. ವನಸ್ಸು ಮಲ್ತದೆ, ಆಸನ ಸ್ವೀಕಾರ ಮಲ್ತದೆ. 1 ಗಂಟೆ ಸಭಾ ಕಾರ್ಯಕ್ರಮ, 1:30 ಗಂಟೆ ಹಿಡಿದು ಚೌಕಿ ಪೂಜೆಯಾದ ಯಕ್ಷಗಾನ ಕಾರ್ಯಕ್ರಮ, 9 ಗಂಟೆ ಮುಟ್ಟ ಯಕ್ಷಗಾನ, 9 ಗಂಟೆಗೆ ಮಂಗಳ ಆದ ಕಟೀಲ್ ಮೇಳದ ಮಾತಾ ಕಲಾವಿದರು ಈ ರಂಗಸ್ಥಳಟ್ಟು ದೇವಿ ಮಹಾತ್ಮೆ ಆಟ ಗುಬ್ಬಿನಂಚಿನ ಕಲಾವಿದರು ಅಕಲ್ನ ನಿಜ ರೂಪಡು ಬರ್ಪೇರು. ಅಕಲಿಗೆ ಅಭಿನಂದನೆ ಮಲ್ಪುನಂಚಿನ ಕಾರ್ಯಕ್ರಮ ಅವು ರಾತ್ರಿ 9 ಗಂಟೆಗೆ ನಡಪುಂಡು. ಸಾಮಾನ್ಯವಾದ ಆಟ ತೂದು ಮಂಗಳಾಯಿ ಕೂಡ್ಲೆ ಲಕ್ಕದ ಪೋಪಿನಂಚಿನ ಕ್ರಮ ಅಂಡ ಈ ಮಸ್ಕತ್ತದ ಕಲಾಭಿಮಾನಿಲು ಇಡೀ ಆಟ ತೂದು ಆಟ ಗೊಬ್ಬಿನ ಕಲಾವಿದರಿಗೆ ಗೌರವ ಸೂಚನೆ ಕೊರಿಯರೆ ಆಟ ಮುಗಿಬೊಕ್ಕ ಅರ್ಧ ಗಂಟೆ ಸಭಾಂಗಣಡೆ ಕುಲ್ಲುದು ಆ ಕಾರ್ಯಕ್ರಮಲ್ಲ ಪುರ್ಲು ಮಲ್ಪರೆ ಉಲ್ಲೇರಿ ಪಂಪಿನಂಚಿನ ವಿಚಾರನ್ನು ಪಣ್ಣೊಂದು ಸಭಾ ಕಲಾಪನ ಆರಂಭ ಮಲ್ತೊಂದಿಲ್ಲ. ಬಂದುಲೆ ವೇದಿಕೆಡೆ ಬಿನ್ನೆರ್ನಕುಲು ಪೊರ್ತು ಕಡೆಸರ ಬಲ್ಲಿ ಪಂಪಿನಂಚಿನ ಉದ್ದೇಶಡ್ ಓಲಗಾದ ಕುಲ್ದೇರು ವೇದಿಕೆ ಉಪ್ಪುನಂಚಿನ ಶ್ರೀಮತಿ ಶಾಂತಾ ರಾಮ ಅಮೀನ್, ಶ್ರೀಮತಿ ಸುಚೇತನಾ ಕೆ ಅಂಚನ್, ಶ್ರೀಮತಿ ಲೀಲಾ ಶೇಖರ್ ಸಾಲಿಯಾನ್, ಶ್ರೀ ಸೂರ್ಯಕಾಂತ್ ಜಯಸುವರ್ಣೇರು, ಶ್ರೀ ಲೀಲಾಕ್ಷ ಬಿ ಕರ್ಕೇರೇರು, ಶ್ರೀ ಮಿತ್ರ ಹೆರಾಜೇರು, ಮೋಹನ್ ದಾಸ್ ಸಾಲಿಯಾನ್ ಪಚ್ಚನಾಡಿ, ಆನಂದ ಸನೀಲ್, ಗಂಗಾಧರ ಪೂಜಾರ್ಲು, ಅಂಚನೆ ಶಶಿಧರ್ ಶೆಟ್ಟಿ ಮಲ್ಲಾರ್ ನಮ್ಮೊಟ್ಟಿಗೆ ಒಂತೆ ಪುರ್ತುಡು ಸೇರಿರಲೇರು, ದಿವಾಕರ್ ಶೆಟ್ಟಿ ಮಲ್ಲಾರ್ ಕಾಪು ಮಲ್ಲಾರ್ ಆಕಳು ನಮ್ಮೊಟ್ಟಿಗೆ ಸೇರಿರಲೇರು, ನರೇಶ್ ಪೈ ನಮ್ಮೊಟ್ಟಿಗೆ ಸೇರೋಣವೇರು, ವಾಲ್ಟರ್ ಎಂ ಪಿರೇರಾ, ಉಮೇಶ್ ಬಂಟ್ವಾಳ, ಡಾಕ್ಟರ್ ಅಂಚನ್ ಸಿಕೆ, ಅಚಲ್ ಮಹಾಬಲ್ ಶೆಟ್ಟಿ, ಸುರೇಶ್ ಭಟ್, ರಮಾನಾಥ್ ಬಂಗೇರಾ, ಉತ್ತಮ್ ಕೋಟ್ಯಾನ್, ಎಸ್ಡಿಡಿ ಪ್ರಸಾದ್, ದಿನೇಶ್ ಲೋಕನಾಥ್ ಪೂಜಾರಿ, ಚಂದ್ರಕಾಂತ್ ಕೋಟ್ಯಾನ್, ಶಿವಪ್ರಕಾಶ್ ಕುಂಪಲ. ವೇದಿಕೆದ ಮಾತ ಬಿನ್ನೆರು ಗಣ್ಯರೇನೆ ಪ್ರೀತಿಪೂರ್ವಕವಾದ ಎದುಕೊಂದು ದೇವಿ ಮಹಾತ್ಮೆ ಆಟ ತೂಯರೆ ಬರೊಂದುಪ್ಪುನಂಚಿನ ಯಕ್ಷಗಾನ ಅಭಿಮಾನಿಲೇನೆ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿನ ಭಕ್ತರೇನೆ ಬಿರುವ ಜವಣೇರ್ ಮಸ್ಕತ್ ಈ ಕೂಟಗೆ ಬೆರಿತಾಂಗು ಕೊರ್ಪಿನಂಚಿನ ಎಡ್ಡೆ ಉಡಲದ ಸಹೃದಯಿ ಪ್ರೇಕ್ಷಕರೇನೆ ಮೋಕೆಡೆ ಎದುಕೊನೊಂದು ಪ್ರಾರ್ಥನೆದ ಒಟ್ಟಿಗೆ ಸಭಾ ಕಲಾಪನ ದುಂಬುಕೊನಪ್ಪ. ಗುರುಪ್ರಸಾದ್ ರಾಮ ಅಮೀನ್ ನಾನಿಲ್ ಹಳೆಯಂಗಡಿ ಅರೆಡ್ದು ಸುಗಿಪು ಗುರುವಣ್ಣ. ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿತ್ತಜಂಬೋಪಲಸಾರಭಕ್ಷಿತಂ ಉಮಾಸುತಂ
शोकविनाशकारणं गुरुर्ब्रह्मा गुरुर्विष्णु गुरुर्देवो महेश्वरः गुरुर्साक्षात् परब्रह्मा तस्मै श्री गुरुवे नमः। नित्यानन्दं परमसुखदं केवलं ज्ञानमूर्तिं द्वन्द्वातीतं गगनसदृश्यं तत्त्वमस्यादिलक्ष्यम् एकं नित्यं विमलम् अचलं सद्गुरुं तं नमामि। मातृदेवो भव पितृदेवो भव गुरुदेवो भव अतिदेवो भव। ओम शांति शांति ಶಾಂತಿ. ತುಳುನಾಡದ ದೈವ ದೇವರನ್ನು ಗುರು ಹಿರಿಯರನ್ನು ನೆನವರಿಕೆ ಮಲ್ತೊಂದು ನನ್ನ ನಡಪರಿ ಉಪ್ಪುನಂಚಿನ ಕಾರ್ಯಕ್ರಮಲು ಪೊರ್ಲುಡು ಮೂರ್ದು ಬರಡು ಪನ್ಪಿನಂಚಿನ ಅಂಗಲಾಪುಡು ಪ್ರಾರ್ಥನೆ ಮಲ್ತೊಂದು ಉದಿಪನದ ಕಾರ್ಯಕ್ರಮಗೆ ಮಾತ ಲೇಸದ ಗಣ್ಯರ್ನಕುಲು ದುಂಬಾಪೇರು ಮೂಜಿ ಸಾನಾದಿಗೆ ಉಂಡು ಮೂಲು ಮೂಜಿ ಪನ್ಪಿನಕ್ಕೆ ವಿಶೇಷ ಅರ್ಥಲುಂಡು. ತ್ರಿಕಾಲ ಅಂದ್ ಭೂತ ಭವಿಷ್ಯ ಐತ ನಡುಟುಪ್ಪುನ ವರ್ತಮಾನ. ಸಿಂಹಾವಲೋಕನ ಪನ್ಪಿನಂಚಿನ ಒಂಜಿ ಶಬ್ದ ಉಂಡು. ಮೃಗರಾಜ ಸಿಂಹೆ ಕಾಡಿಡು ಪೋನಾಗ ನಾಲು ಪಜ್ಜೆ ದುಂಬುದೀದು ಹೊರ ಉಂತುದು ಇಡೀ ತರೆನು ಹೊರ ತಿರ್ಗಾದ ತಾನು ನಡತೆ ಬತ್ತಿನ ಸಾಧಿನ ತೂಪು ನನ ಯಾನು ಒಂಚಿ ಪೋವುಡುಂದು ಎನ್ನುಂಡು ಯಾನು ಓಲು ಉಲ್ಲೇ ಪನ್ಪಿನ ಯೋಚನೆ ಮಲ್ಪುಂಡು. ಅಂಚೆನೆ ಬಿರುವ ಜವಣೇರು ಇತ್ತೆ ಎಂಚ ಉಲ್ಲೇರು ದುಂಬು ಎಂಚ ಇತ್ತೇರು ನನ ಎಂಚ ಉಪ್ಪೊಡು ಪನ್ಪಿನಂಚಿನ ಆ ಬೊಲ್ಪು ಯೋಚನೆದ ಪೂರಕವಾದ ತುಡರ್ ಅರ್ಲಾದ ಲೇಸದ ಗಣ್ಯರ್ನಕುಲು ಕಾರ್ಯಕ್ರಮನ ಉದಿಪೊಡು ಒಂದು ವಿನಂತಿ ಮಲ್ತೊಂದಿಲ್ಲ. ಬಲಿ ಮೂಜಿ ಸಾನಾದಿಗೆ ಉಂಡು ಪೊಂಜೋಲ್ ನಕುಲು शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते ಏಕಕಾಲದಲ್ಲಿ दीपज्योतिर्परब्रह्म ದೀಪ ಪ್ರಜ್ವಲನ ಮೂರು ದೀಪದ ಮುಂಭಾಗದಲ್ಲಿದ್ದಾರೆ ಗಣ್ಯರು ಅತಿಥಿಗಳು. ಅತಿಥಿಗಳು ಒಟ್ಟಿಗೆ ಉಂಟು ಅವರ ಸಾಲಿದೆ ಒಟ್ಟಿಗೆ ನಿಲ್ಲಿ ಎದುರು ಬನ್ನಿ. ಎಲ್ಲ ಅತಿಥಿಗಳು ಮುಂದೆ ಬನ್ನಿ. ವೇದಿಕೆಯ ಎಲ್ಲ ಗಣ್ಯರು ಸುಮನಸರಾಗಿ ಶ್ರದ್ಧಾಭಕ್ತಿಯಿಂದ ಈ ಕಾರ್ಯಕ್ರಮದಲ್ಲಿ ಅವರು ಪಾಲ್ಗೊಳ್ತಾ ಇದ್ದಾರೆ. ಕಾರ್ಯಕ್ರಮವನ್ನು ದೀಪ ಬೆಳಗಿ ಉದ್ಘಾಟಿಸಿದ ಎಲ್ಲ ಅತಿಥಿಗಳಿಗೆ ಬಿರುವ ಜವಣೇರು ಮಸ್ಕತ್ ಪ್ರೀತಿ ಗೌರವದ ನಮನಗಳನ್ನು ಸಲ್ಲಿಸುತ್ತದೆ. ಎಲ್ಲ ಅತಿಥಿಗಳಿಗೂ ಧನ್ಯವಾದಗಳು.
ಆಸೀನರಾಗಿದ್ದಾರೆ. ಗುರುಪ್ರಸಾದ್ ನಾನಿಲ್ ಅವರು ಆರಂಭದ ಸ್ತುತಿ ಮಾಡುವಾಗಲೇ ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ಜೊತೆಯಲ್ಲಿ ಮಾತೃದೇವೋ ಭವ, ಇದನ್ನು ಪ್ರತಿಯೊಂದು ಕಾರ್ಯಕ್ರಮದ ಸಂದರ್ಭದಲ್ಲಿ ಕೇವಲ ಭೌತಿಕವಾದ ಶಬ್ದಲಹರಿಯ ಮೂಲಕ ಪಡಿಮೂಡಿಸುವುದಲ್ಲ, ಆಂತರ್ಯದಲ್ಲಿ ತನ್ನ ಜನ್ಮದಾತೆ ತನಗೆ ಕೊಟ್ಟಂತಹ ಸಂಸ್ಕಾರ ಅದನ್ನು ಉಳಿಸಿ ಬೆಳೆಸಿಕೊಂಡು ಆ ಮಾತೆಗೆ ನಿತ್ಯ ಗೌರವವನ್ನು ಕೊಡುವಂತಹ ಆ ಒಂದು ವ್ಯಕ್ತಿತ್ವವನ್ನು ನಾವು ಕಾಣುತ್ತೇವೆ. ಹಿರಿಯರಾದ ಶ್ರೀಮತಿ ಶಾಂತಾ ರಾಮ ಅಮೀನ್ ಅವರನ್ನು ಮೊದಲುಗೊಂಡು ವೇದಿಕೆಯಲ್ಲಿರುವಂತಹ ಎಲ್ಲ ಹಿರಿಯರು ಗಣ್ಯರು ದೀಪ ಪ್ರಜ್ವಲನ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿದ್ದಾರೆ. ವೇದಿಕೆಯ ಒಂದು ವಿನ್ಯಾಸದಲ್ಲಿ ಮಧ್ಯಭಾಗದಲ್ಲಿ ನಮಗೆ ಕಾಣುವ ಶಾಂತಾ ರಾಮ ಅಮೀನ್, ರಾಮ ಅಮೀನ್ ನಾನಿಲ್ ಅವರು ಗುರು ನಿತ್ಯಾನಂದರ ಪರಮ ಭಕ್ತರಾಗಿ, ಶಿರಡಿ ಸಾಯಿಬಾಬರ ಆರಾಧಕರಾಗಿ, ಧಾರ್ಮಿಕ ಕ್ಷೇತ್ರದ ಒಂದು ವಿಶಿಷ್ಟ ಅವಧೂತ ಸ್ವರೂಪದ ಜೀವನ ಶೈಲಿಯನ್ನು ರೂಢಿಸಿಕೊಂಡು ಆ ಸಂಸ್ಕಾರವನ್ನು ತನ್ನ ಮಗನಾದ ಪ್ರಸಾದ್ ಗುರುಪ್ರಸಾದ್ ಅವರಿಗೆ ಧಾರೆ ಎರೆದವರು. ಅದರ ಫಲಶ್ರುತಿಯ ರೂಪದಲ್ಲೇ ಗುರುಪ್ರಸಾದ್ ಅವರ ಪ್ರಭಾವಲಯದಲ್ಲಿ ಈ ಕಾರ್ಯಕ್ರಮ ಸಂಯೋಜಿಸಲ್ಪಟ್ಟಿದೆ, ಕಾರ್ಯಕ್ರಮ ಉದ್ಘಾಟಿಸಲ್ಪಟ್ಟಿದೆ. ಬಿರುವ ಜವಣೆರ್ ಮಸ್ಕತ್ ಈ ಸಂಸ್ಥೆಯ ಈ ಕೂಟದ ಸಾಧನೆಗಳನ್ನು ಅಕ್ಷರ ರೂಪದಲ್ಲಿ ದಾಖಲೀಕರಿಸುವ ಒಂದು ಪುಟ್ಟ ಪ್ರಯತ್ನ, ಒಂದು ಸ್ಮರಣಿಕೆಯನ್ನು ಹೊರತರುವ ರೂಪದಲ್ಲಿ ನಡೀತಾ ಇದೆ. ಆ ಸ್ಮರಣಿಕೆಯ ಬಿಡುಗಡೆಗೆ ಈಗ ಮುಂದಾಗ್ತಾ ಇದ್ದೇವೆ. ಸ್ಮರಣಿಕೆ, ನೆನಪು, ಸ್ಮರಣ ಸಂಚಿಕೆ. ಸವನೀರ್ ಶಾಂತಾ ರಾಮ ಅಮೀನ್ ಮುಂದೆ ಬನ್ನಿ. ಒಂದ್ರೆ ಗುರುವಣ್ಣ ಒಂತಲೆ ಇಟ್ಟು ಒಟ್ಟಿಗೆ ಇಲ್ಲ ಒಂತಲೆ ಒಟ್ಟಿಗೆ ಒಂತಲೆ ಒಟ್ಟಿಗೆ ಒಟ್ಟಿಗೆ ಅಲ್ಲ. ಬಿರುವ ಜವಣೇರ್ ಮಸ್ಕತ್ ಇವರ ಸೇವಾ ಚಟುವಟಿಕೆಗಳ ಸ್ವರೂಪ ಹೇಗೆ, ಧಾರ್ಮಿಕ ಕ್ಷೇತ್ರದ ಸಾಧನೆ ಏನು, ಸಾಮಾಜಿಕ ಚಿಂತನೆ ಯಾವ ಸ್ವರೂಪದಲ್ಲಿದೆ, ಇದನ್ನು ಅಕ್ಷರ ರೂಪದಲ್ಲಿ ಪುಸ್ತಕ ರೂಪದಲ್ಲಿ ಹೊರತರುವ ಪುಟ್ಟ ಪ್ರಯತ್ನ ಸ್ಮರಣಿಕೆಯ ಅನಾವರಣ, ಸ್ಮರಣ ಸಂಚಿಕೆಯ ನೆನಪಿನ ಸಂಚಿ. ನೆನಪಿನ ಬುತ್ತಿಯನ್ನು ತೆರೆದಿರಿಸ್ತಾರೆ ಶಾಂತಾ ರಾಮ ಅಮೀನ್ ಅವರು. ಸ್ವರ್ಗೀಯ ರಾಮ ಅಮೀನ್ ನಾನಿಲ್ ಅವರ ಧರ್ಮಪತ್ನಿ. ಮೆಮೊರೀಸ್, ನೆನಪುಗಳು. ಆ ನೆನಪುಗಳು ತುಂಬಿದ ಸಂಚಿಕೆಯೇ ನೆನಪಿನ ಸಂಚಿಕೆ, ನೆಂಪು ಸಂಚಿ. ಈ ಚಿತ್ರ ಹೀಗಿದೆ, ಅದರಲ್ಲೇನಿದೆ ಎನ್ನುವುದನ್ನು ಪ್ರಸ್ತಾವನೆಯ ಮೂಲಕ ನಿವೇದನೆ ಮಾಡಲಿಕ್ಕೆ ಅಕ್ಷತಾ ಋಷಿಕೇಶ್ ಬರ್ತಾರೆ. ಎಲ್ಲರೂ ಆಸೀನರಾಗಬೇಕು. ಅಕ್ಷತಾ ಋಷಿಕೇಶ್.
ಪುಲ್ಲೆ. ಮೋಕೆದ ಬಂದುಲೇಗ್ ಎನ್ನ ಉಡೋಲ್ ಜಿಂಜಿ ಸೋಲ್ಮೇಲು ಬಿರುವ ಜವಣೇರ್ ಮಸ್ಕತ್ ಗ್ರೂಪು ಐತ ಬಗ್ಗೆ ಒಂಜಿ ಎಲ್ಯ ಪರಿಚಯ ಬೊಕ್ಕ ಐಟಾಯ್ನ ಎಡ್ಡೆಡ್ಡೆ ಕಾರ್ಯಕ್ರಮದ ಅವಲೋಚನ. ಬಿರುವ ಜವಣೇರ್ ಮಸ್ಕತ್ ಪಂಡ ಬಡವೇರ್ನ ಸೇವೆಗ್ ಸಮರ್ಪಣೆಯಾದ ಜವಣೇರ್ ಒಂಜಾದು ಮಲ್ತಿನ ಒಂಜಿ ಎಲ್ಯ ವಾಟ್ಸಾಪ್ ಗ್ರೂಪ್ ಒಂದು ಸುರುವಾಯಿ ಬೊಕ್ಕ ಬೇತೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಬೊಕ್ಕ ಸೇವೆ ಉಪಕ್ರಮಲೇನು ಸಕ್ರಿಯವಾದ ದುಂಬುಕೊನೋ ಒಂದು ಜವಣೇರು ಸಾಮೂಹಿಕವಾದ ಕಾರ್ಯನಿರ್ವಹಿಸೊಂದು ಎಡ್ಡೆಡ್ ದುಂಬು ಪೋವೊಂದುಂಡು ಒಂದು ಪನೇರೆ ಎಂಕಿನಿ ಪೆರ್ಮೆ ಆವೊಂದುಂಡು. ಈ ಗ್ರೂಪ್ದ ಉದ್ದೇಶ ಸೀಕಡಿತ್ತಿನಕ್ಲೆಗ್ ಆರೋಗ್ಯ ಬೊಕ್ಕ ವೈದ್ಯಕೀಯ ಸೇವೆ, ಬಡ ಜನಕ್ಲೆಗ್ ವಿದ್ಯಾಭ್ಯಾಸ, ಬಡ ಪೊಣ್ಣು ಜೋಕ್ಲೆಗ್ ಮದಿಮೆ ಸಹಾಯ ಮಲ್ಪುನ ಕಾರ್ಯಲು ನೆತ್ತಿರ್ದಾನ ಶಿಬಿರ ಅವತ್ತಂದೆ ಬೇತೆ ಬೇತೆ ಕೆಲಸ ಕಾರ್ಯಲು. ಜನ್ಮಭೂಮಿಡ್ದು ಕರ್ಮಭೂಮಿಗ್ ಕೊಲ್ಲಿ ರಾಷ್ಟ್ರಗ್ ಬೆನೆರೆ ಬತ್ತದು ಮುಲ್ಪ ದಾಲ ಕೆಲಸ ಅತ್ತಂಡ ತೊಂದರೆಡು ಚೆಕ್ ಮಾಡಿ ಜನ್ಮಭೂಮಿಡ್ದು ಕರ್ಮಭೂಮಿಗ್ ಕೊಲ್ಲಿ ರಾಷ್ಟ್ರಗ್ ಬೆನೆರೆ ಬತ್ತದು ಮುಲ್ಪ ದಾಲ ಕೆಲಸ ಅತ್ತಂಡ ತೊಂದರೆಡು ತಿಕ್ಕದು ಬೂರ್ನ ಭಾರತದ ಐಟ್ಲ ನಮ್ಮ ಕರಾವಳಿ ಜನಕ್ಲೆಗ್ ಕೆಲಸ ಕಾರ್ಯೋಡು ತೊಡಕಾದು ಬತ್ತದು ಅಪ್ಪೆ ಊರುಗು ಪಿರಪೋಯರೆ ಭಂಗ ಆಪಿನಪಗ ಅಂಚೆನೆ ದಾದಾಂಡಲ ಅಪಘಾತ ಅತ್ತಂಡ ಬೇತೆ ತುತ್ತು ಹೆಚ್ಚು ಕಮ್ಮಿ ಆಯ್ನ ಸಮಯಡು ಅಕ್ಲೆಗ್ ಸ್ಪಂದನೆ ಮಲ್ತದು ಪಣವದ ಸಹಾಯ ಮಲ್ತದು ಅಕ್ಲೆನ ಕಷ್ಟ ಕಾರ್ಪಣ್ಯಗು ನನ್ನ ದುಂಬುಲ ಎಂಕುಲು ಬೆರಿ ಸಹಾಯವಾದುಲ್ಲ ಪಂದ್ ಎಡ್ಡೆಪ್ಪುಡು ಊರುಗಳು ಕಡಪಾದು ಕೊರ್ಪುನ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲ ಪಂಡ್ರೆ ಎಂಕ್ ಇನಿತ ದಿನಟ್ ಮಸ್ತ್ ಖುಷಿ ಆಪುಂಡು. ಬಿರುವ ಜವಣೇರ್ ಮಸ್ಕದ್ದ ಸರ್ವ ಸದಸ್ಯರು ಅಂಚನೆ ಸರ್ವ ಸಮಾಜದ ಬಂಧುಲು ಎಂಕ್ಲೆಗ್ ಬೆರಿಬೊಟ್ಟುದು ಮೆಚ್ಚಿದೇರು ಐಟ್ಲ ಸುರುತ ಸರ್ತಿ ಬರ್ಕಾ ಫಾರ್ಮ್ ಹೌಸ್ ಮಲ್ತಿನ ಆಟಿಡೊಂಜಿ ದಿನ ಶ್ರೀ ಕೃಷ್ಣ ದೇವಸ್ಥಾನದ ಆಡಿಟೋರಿಯಂ ದಾರ್ಸೆಯಿದ್ದ ನಡತಿನ ಶ್ರೀ ಶನೇಶ್ವರ ಮಹಾತ್ಮೆ ತಾಳಮದ್ದಲೆ ಬೊಕ್ಕ ಪೂಜಾ ವಿಧಿವಿಧಾನಲೇನು ಭಗವದ್ ಭಕ್ತರು ಭಕ್ತಿ ಪೂರ್ವಕವಾದ ಮೆಚ್ಚಿದು ಆಶೀರ್ವಾದ ಮಲ್ತಿನ ದಿನ ಬಿರುವ ಜವಣೇರಿಗ್ ನನ್ನ ಏಪುಗ್ಲ ಮರಪಂದಿನ ದಿನ. ಸಾಮಾಜಿಕ ಸೇವಾ ಕೆಜ್ಜದ ಒಟ್ಟುಗು ಸಾಂಸ್ಕೃತಿಕ ಕಲಾ ಲೇಸಿಗ್ಲ ಉಮೇದು ಕೊರ್ಪಿನ ಬಿರುವ ಜವಣೇರು ಸಂಘಟನೆನು ದುಂಬು ರಡ್ಡು ಸರ್ತಿ ಶ್ರೀ ಶನೀಶ್ವರ ಮಹಾತ್ಮೆ ಅಂಚನೆ ವರ ಸತ್ಯನಾರಾಯಣ ವೃತ ಮಹಾತ್ಮೆ ಪೂಜೆದ ಒಟ್ಟಿಗೆ ಯಕ್ಷಗಾನ ತಾಳಮದ್ದಲೇನು ಶ್ರೀ ಶನೀಶ್ವರ ಭಕ್ತವೃಂದ ಪಕ್ಷಿಕೆರೆ ಕುಡ್ಲ ಮೊಕ್ಲೇನ ತಂಡದ ಮುಖೇನ ನಡಪಾದುಂಡು. ಕರೀನ ವರ್ಷ ನಡತಿನ ಸ್ವಾಮಿ ಕೊರಗಜ್ಜ ತಾಳಮದ್ದಲೆಲ್ಲ ಜನ ಮೆಚ್ಚುಗೆ ಪಡೆದಿಡು. ಬಿರುವ ಜವಣೇರ್ ಮಸ್ಕತ್ ಸಮುದಾಯದ ಅಂಚನೆ ಸಮಾಜದ ಬಡವರ ಸೇವೆಗೆ ಸಮರ್ಪಣೆಗಾದ ಜವಣೇರ್ನ ಎಲ್ಲೇ ಒಂಜಿ ಗ್ರೂಪ್ ಇತ್ತಿನೆಕ್ಲೆಗ್ ಸಲಹೆ ಸಹಕಾರ ಕೊರಡು ಇನಿಕ್ ಒಂಜಿ ಎಲ್ಲೆ ಮರ ಆದು ಉಂತುದುಂಡು ಉಂದೇನು ಮಲ್ಲ ಮರ ಆದು ಬುಲೆಪಾದು ಐತ ಗೆಲ್ಲಲೇನು ಬಲ ಮಲ್ಪುನ ಕೆಲ್ಸ ನಿಕಲ್ನ ಪುಗೇಲರು ತಿವೊಂದುಲ್ಲ ಬಲೆ ಎಂಕಲ್ನೊಟ್ಟುಗು ಕೈ ಜೋಡಾಲೆ ಬಡ ಜನಕ್ಲೇನು ಕಷ್ಟಗೂ ಸ್ಪಂದನೆ ಮಲ್ಪಲೆ ಬೊಕಾಕ್ಲೇನ ಕಣ್ಣೀರು ಒರೆಸವನ ಒಂಜಿ ಎಲ್ಯ ಸೇವೆಗ್ ಪ್ರಯತ್ನ ಮಲ್ಪುಗ ಸೋಲ್ಮೇಲು. ಬಂದುಲೆ ಸಭಾ ಕಾರ್ಯಕ್ರಮ ಭಾಷಣದ ಕಾರ್ಯಕ್ರಮ ಅತ್ತ ಆಂಡ ವೇದಿಕೆಡುಪುನಂಚಿನ ಬಿನ್ನೇರು ಗಣ್ಯರೇನು ಬಿರುವ ಜವಣೇರು ಪ್ರೀತಿ ಗೌರವ ಪೂರ್ವಕವಾದ ಒಂಜಿ ಅಭಿನಂದನೆ ಗೌರವ ಮಲ್ಪುನಂಚಿನ ಕಾರ್ಯಕ್ರಮನ ಈ ಕಾರ್ಯಕ್ರಮದ ಪ್ರಧಾನ ಕಾರ್ಯಕ್ರಮ ಅಂದೇ ಎಂಕುಲು ಎನ್ನೊಂದ ಈ ಕಾರ್ಯಕ್ರಮಕ್ಕೆ ಬಿನ್ನೆರಾದ ಬೈದಿನ ಶ್ರೀಮತಿ ಶಾಂತಾ ರಾಮ ಅಮೀನ್ ಅರೇನೆ ಗೌರವ ಮಲ್ತೊಂದುಲ್ಲ ಮಾಧುರಿ ಸುವರ್ಣ ದಯಮಾಡ್ತಿ ವೇದಿಕೆ ಬೆಲೆ
ಶ್ರೀಮತಿ ಶಾಂತಾ ರಾಮ ಅಮೀನ್, ಹಳೆಯಂಗಡಿದ ನಾನಿಲ್ ಪರಿವಾರ ಧಾರ್ಮಿಕ, ಕೃಷಿ, ಸೇವೆ, ಮಾತಾ ವಿಭಾಗಡ್ಲ ಪುದರ್ ಪಡೆಯಿನಂಚಿನ ಒಂಜಿ ಮನೆತನ. ಸ್ವರ್ಗೀಯ ರಾಮ ಅಮೀನ್ ಅರ್ನ ಧರ್ಮಪತ್ನಿ ಶಾಂತಾ ರಾಮ ಅಮೀನ್ ಅರೆ ಗೌರವವನ್ನು ಸ್ವೀಕಾರ ಮಲ್ಪೇರು. ತಿರುವಜಬಣೇರು ಮಸ್ಕತ್ ನೆತ್ತ ಗುರುಪ್ರಸಾದ್ ನಾನಿಲ್ ಅರ್ನ ಮಾತೃಶ್ರೀ ಶಾಂತಾ ರಾಮ ಅಮೀನ್. ಶಾಂತ ಮುಖಮುದ್ರೆದ ಒಂಜಿ ಹಿರಿಯರು ನಮ್ಮ ಎದುರುಡುಲ್ಲೇರು ಒಂಜಿ ತಾಟಿ ಬೊಟ್ಟುದು ಆ ಪೆಗೆ ಒಂಜಿ ಗೌರವನ ಕೊರ್ಕ ಆರು ಕೊರ್ನ ಸಂಸ್ಕಾರ ಫಲರೂಪಡ್ ನಂಗೆ ಈ ಕಾರ್ಯಕ್ರಮನ ತೋಜಾವೊಂದುಂಡು ಪಂಪಿನ ಸತ್ಯನ್ಲ ನೆಂಪು ಮಂತೋನ್ಗ ಸೊಲ್ಮೇಲು. ಸುಚೇತನ ಕೆ ಅಂಚನ್ ಮಾಧುರಿ ಅರೆಗೆ ಗೌರವ ಮಲ್ಪರೆ ವೇದಿಕೆ ಬರೋಡು. ಸುಚೇತನ ಕೆ ಅಂಚನ್ 2018 ಸಾಲಿಡ್ ಒಮಾನ್ ಬಿಲ್ಲವಾಸ್ ನೆತ್ತ ಗುರ್ಕಾರ್ದಿ ಆದ ಸೇವೆ ಮಲ್ದಿನಾರ್. ಒಮಾನ್ ಬಿಲ್ಲವಾಸ್ದ ಸ್ಥಾಪಕ ಸದಸ್ಯೆಯಾದ ಕಮಿಟಿಡ್ ನಿರಂತರವಾದ ಇತ್ತದು. ಕಲ್ಚರಲ್ ಆಕ್ಟಿವಿಟೀಸ್ ಮುಂಚೂಣಿಡಿತ್ತಿನ ಸುಚೇತನ ಕೆ ಅಂಚನ್ ನಿವೃತ್ತ ಶಿಕ್ಷಕಿ ಇತ್ತೆ ಹೈದರಾಬಾದ್ ಉಳ್ಳೇರು ಅರೆಗೆ ಪ್ರೀತಿ ಗೌರವದ ಅಭಿನಂದನೆಯನ್ನು ಕೊರೊಂದುಲ್ಲ. ಮಾಧುರಿ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಲೀಲಾ ಶೇಖರ್ ಸಾಲಿಯಾನ್ ಮಾಧುರಿ ಗೌರವಾರ್ಪಣೆ ಮಲ್ಪೇರು. ಒಮಾಂಡ್ ವೈದ್ಯಕೀಯ ಕ್ಷೇತ್ರಡ್ ಮಲ್ಲಪುದರ್ ಮೊಗವೀರ ಸಮಾಜದ ಹಿರಿಯರಾದಿತ್ತಿನ ಡಾಕ್ಟರ್ ಸಾಲಿಯಾನ್ರ ನೆಂಪು ನಂಗೆ ಕೇಪಲ ಒಂದುಂಡು. ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಲೀಲಾ ಶೇಖರ್ ಸಾಲಿಯಾನ್ ಕಾರ್ಯಕ್ರಮಡ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಈ ತಾಟಿ ಡಾಕ್ಟರ್ ಸಾಲಿಯಾನರೇ ಕುರಿಪಿನ ಗೌರವದ ನೆಂಪುದ ತಾಟಿಲ ಅಂದು ಪ್ರೇಮಾ ಉಮೇಶ್ ಬಂಟ್ವಾಲ್ ತಯಾರಾದೆ. ಸೂರ್ಯಕಾಂತ್ ಜಯಸುವರ್ಣ ಭಾರತ್ ಬ್ಯಾಂಕ್ದ ಗುರುಕಾರೆ, ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲದ ಉಪಾಧ್ಯಕ್ಷೆ, ಸ್ವರ್ಗೀಯ ಜಯಸುವರ್ಣರ್ನ ಸಮರ್ಥ ಉತ್ತರಾಧಿಕಾರಿಯಾದ ಧಾರ್ಮಿಕ ಸೇವಾ ಅಂಚನೆ ಬ್ಯಾಂಕಿಂಗ್ ಕ್ಷೇತ್ರಡ್ ಅದ್ಭುತ ಸಾಧನೆ ಮಲ್ತೊಂದು ಪುನಂಚಿನ ಕ್ರಿಯಾಶೀಲ ನಾಯಕಿ ಸೂರ್ಯಕಾಂತ್ ಜಯಸುವರ್ಣ ಮುಂಬೈ ಹಿಡಿದು ಈ ಕಾರ್ಯಕ್ರಮ ಗಾತ್ರ ಬೈದೇರು ಪ್ರೀತಿ ಗೌರವದ ಗೌರವಾರ್ಪಣೆ ಮಲ್ತೊಂದುಲ್ಲ. ಪ್ರೇಮ ಮಲ್ತದೆ ವೇದಿಕೆ ಬರೋಡು. ಮಿತ್ರ ಹೆರಾಜೆ ಅರೇನೆ ಗೌರವ ಮಲ್ಪರೆ. ಕಾಪು ಮಲಾರ್ ಶಶಿಧರ್ ಶೆಟ್ರೆ ವೇದಿಕೆ ಬರೆಂದುಲ್ಲೇರು ಪ್ರೀತಿದ ಸ್ವಾಗತ ಮಲ್ತೊಂದಲ್ಲ. ಪ್ರೇಮಕ್ಕ ಬಂತಲೆ ಪ್ರೇಮಕ್ಕ ಮಿತ್ರ ಹೆರಾಜೆ ಸಾರತ್ ಹೊರಮನತ 75 PSI ಆದ ಸುಮಾರು 5.5 ವರ್ಷ SP ಆದ ಸೂಪರಿಂಟೆಂಡೆಂಟ್ ಆಫ್ ಪೊಲೀಸ್ ಆದ ಸೇವೆ ಮಲ್ದಿನಾರು. ಲಯನ್ಸ್ ಪರಿವಾರಡ್ಲ ಮಲ್ಲ ಸಾಧನೆ ಮಲ್ದಿನಾರು. ಮುಖ್ಯಮಂತ್ರಿಲೇನ ಬಂಗಾರದ ಪದಕ ಪಡೆಯಿನಂಚಿನ ಪೊಲೀಸ್ ಅಧಿಕಾರಿ ಇತ್ತೆ ಸಿವಿಲ್ ಡ್ರೆಸ್ ನಮ್ಮ ಎದುರುಲ್ಲೇರು. ಅಂಡ ಮಿತ್ರ ಹರಾಜೆ ಏರಂದಕೆಂಡ ನಮ್ಮ ತುಳುನಾಡದ ಮಾತೆರೆಗಳ ಗೊತ್ತುಂಡು. ಸೇವಾ ಕ್ಷೇತ್ರ, ಸಾಂಸ್ಕೃತಿಕ ಕ್ಷೇತ್ರ, ಮಾತಾ ಕ್ಷೇತ್ರಗಳ ಉಪುನಾರ್ ಮಿತ್ರ ಹರಾಜೆ ಪ್ರೀತಿ ಗೌರವದ ಸ್ವಾಗತ. ಪ್ರೇಮ ಆರ್ ಮೋಹನ್ ದಾಸ್ ಸಾಲಿಯಾನ್ ಪಚ್ಚನಾಡಿ ಅರೆಗೆ ಗೌರವಾರ್ಪಣೆ ಮಲ್ಪರೆ ವೇದಿಕೆ ಬರ್ಪೇರು. ಮೋಹನ್ ದಾಸ್ ಸಾಲಿಯಾನ್ ಪಚ್ಚನಾಡಿ
ಲ್ಯಾಂಡ್ ಟ್ರೇಡರ್ಸ್ ದ ಪ್ರತಿನಿಧಿಯಾದ ಇನಿ ನಮ್ಮ ಎದುರು ತೋಜೊಂದುಲ್ಲೇರು. ಲ್ಯಾಂಡ್ ಟ್ರೇಡರ್ಸ್ 32 ವರ್ಷದ ರಿಯಲ್ ಎಸ್ಟೇಟ್ ಉದ್ಯಮಡ್ ಪುಗಾರ್ತೆ ಪಡೆಯಿನ ಶ್ರೀನಾಥ್ ಹೆಬ್ಬಾರ್ ಅರ್ನ ಸಂಸ್ಥೆದ ಪ್ರತಿನಿಧಿಯಾದ 42 ಪ್ರಾಜೆಕ್ಟ್ಸ್ ಲೇನೆ ಲೋಕಾರ್ಪಣೆ ಮಲ್ತಿನಂಚಿನ ಶ್ರೀನಾಥ್ ಹೆಬ್ಬಾರ್ ಅರ್ನ ಲ್ಯಾಂಡ್ ಟ್ರೇಡರ್ಸ್ ದ ಪ್ರತಿನಿಧಿ ಮೋಹನ್ ದಾಸ್ ಪಚ್ಚನಾಡಿ ಬಂದುಲೆ ಲ್ಯಾಂಡ್ ಟ್ರೇಡರ್ಸ್ ದ ಒಂಜಿ ಕೌಂಟರ್ ಪಿರಿಯಡ್ ಉಂಡು. ಈ ಕಾರ್ಯಕ್ರಮದ ಒಂಜಿ ಮಹಾಪೋಷಕರಾದ್ಲ ಲ್ಯಾಂಡ್ ಟ್ರೇಡರ್ಸ್ ತಕಲು ಉಲ್ಲೇರು. ಸುಮಾರು 42 ಲಕ್ಷ ಸ್ಕ್ವೇರ್ ಫೀಟ್ ದ ಬಿಲ್ಡಿಂಗ್ ಒಂದು ಲ್ಯಾಂಡ್ ಟ್ರೇಡರ್ಸ್ ತಕಲ್ ಆತಂಡು. ನನ್ನಲ 14 ಲಕ್ಷ ಸ್ಕ್ವೇರ್ ಫೀಟ್ ದ ಆ ಯೋಜನೆ ಆವೊಂದುಂಡು. ಒರ್ಂಬ ಪ್ರಾಜೆಕ್ಟ್ಲು ತಯಾರಾವೊಂದುಂಡು. ಐದಲ ವಿಶೇಷ ಕುದ್ರೋಳಿ ಕ್ಷೇತ್ರದ ಕೈತಡೆ 33 ಮಾಳಿಗೆದ ಮಹಾಲಕ್ಷ್ಮಿ ಪನ್ಪಿನಂಚಿನ ಒಂಜಿ ಮಲ್ಲ ಅಪಾರ್ಟ್ಮೆಂಟ್ ಶೀಘ್ರಡೆ ಐತ ಆರಂಭ ಆತಂಡು. ಐತ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಬೋಡಾಂಡ ಮೋಹನ್ ದಾಸ್ ಸಂಪರ್ಕ ಮನ್ಪುಲಿ. ಸ್ವಾಗತ, ಅಭಿನಂದನೆಲು. ಲಕ್ಷ್ಮಿ ರಮನಾಥ ಬಂಗೇರ ದಯಮಲ್ತಿ ವೇದಿಕೆ ಬರೋಡು. ಆನಂದ ಸನೀಲ್ ಅರಿನೆ ಗೌರವಾರ್ಪಣೆ ಮಲ್ಪರೆ ವೇದಿಕೆ ಬರ್ಪೇರು. ಆನಂದ ಸನೀಲ್ 4 ದಶಕದ ಮೂಲು ಮಸ್ಕತಡೆ ಬೇತೆ ಬೇತೆ ಸೇವಾ ವ್ಯವಸ್ಥೆ ಉಪ್ಪುನಾರು. ಓಮನ್ ಬಿಲ್ಲವಾಸದ ಪ್ರಧಾನ ನಿರ್ವಾಹಕರಾದ ಕೋಶಾಧಿಕಾರಿಯಾದ ಬೇಲೆ ಮಲ್ದಿನಾರು. ಸೀನಿಯರ್ ಮ್ಯಾನೇಜರ್ ಫಿನಾನ್ಸ್ ಅಂಡ್ ಅಕೌಂಟ್ಸ್ ಸೌತ್ ಭವನ್ ಗ್ರೂಪ್ಡು ಬೆನ್ನಿ ಬೆಂತಿನಾರು. ಪ್ರೀತಿ ಗೌರವದ ಅಭಿನಂದನೆಗಳು. ಲೀಲಾಕ್ಷ ಬಿ ಕರ್ಕೇರ ನಮ್ಮ ಕುಡ್ಲದ ನಿರ್ದೇಶಕರೇ. ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಒಂದುಂಡು. ಕರಿನ 25 ವರ್ಷದಿಂಚಿ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಕಾರ್ಯಕ್ರಮ ನಿಕಲು ಬೇತೆ ಬೇತೆ ವಾಹಿನಿಲೆಡುತ್ತು ಒಂದುಲ್ಲರು. ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ಕ್ರೀಡಾ ಸಂಬಂಧಿ ಚಟುವಟಿಕೆಲು ನಡಪುನಂಚಿನ ನಮ್ಮ ಕುಡ್ಲ ಲೀಲಾಕ್ಷ ಕರ್ಕೇರ್ ಅರ್ನ ವೃತ್ತಿ ಜೀವನ ಆರಂಭ ಮಲ್ದಿನಿ ಮಸ್ಕತ್ ಇಡ್ದೆ 2 ವರ್ಷ ಮಸ್ಕತ್ ದಾರಿತ್ತೇರು. ಮಸ್ಕತ್ ಬೊಕ್ಕ ಕುಡ್ಲಕ್ಕೆ ಬತ್ತದು ಕರ್ಕೇರ ಸಹೋದರರು ಒಟ್ಟಾದ ಬೊಕ್ಕ ಆ ನಮ್ಮ ಕುಡ್ಲನ ಕಟ್ಟಿನವು ಇತಿಹಾಸ. ಲಕ್ಷಾಂತರ ವೀಕ್ಷಕರುಪ್ಪುನ ನಮ್ಮ ಕುಡ್ಲ ವಾಹಿನಿದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರೇರು ಅಭಿನಂದನೆ. ಗಂಗಾಧರ್ ಪೂಜಾರ್ಲು ಶ್ರೀಮತಿ ಲಕ್ಷ್ಮಿ ಯಾರ ಗೌರವಾರ್ಪಣೆ ಮಲ್ಪೇರೆ. ಗಂಗಾಧರ್ ಪೂಜಾರ್ಲು ರೀಜನಲ್ ಇನ್ವೆಂಟರಿ ಕಂಟ್ರೋಲರ್ ಜಿ ಅಂಡ್ ಗ್ಯಾಸ್. ಓಮನ್ ಬಿಲ್ಲವಾಸ್ ಮಸ್ಕತ್ತದ ಮಾಜಿ ಸ್ಪೋರ್ಟ್ಸ್ ಸೆಕ್ರೆಟರಿ. ಬಿರುವ ಜವಣೆರೆ ಕೂಟದ ಆರಂಭದ ದಿನಟ್ಟು ಅರ್ನ ಒಂಜಿ ಕೂಟ ಕಟ್ಟುನ ಸೇವಾ ಕಜ್ಜದ ಬಿರ್ಸಾದಿಗೆ ನಿಕುಲ್ಪುರ ತೂತಿನಾರು. ತಿಲಿಕೆ ಮೋಣದ ಜವಣೆ ಅರ್ನ ಪ್ರಾಯ ನಲ್ಲ ಗೊತ್ತಾಪ ಜೇರೆಗ್ಲ. ಈ ಕಾರ್ಯಕ್ರಮ ಗಾತ್ರ ಮಸ್ಕತ್ಗೆ ಊರುರ್ದು ಬೈದರರಿಗೆ ಪ್ರೀತಿದ ಸ್ವಾಗತ. ಶಶಿಧರ್ ಶೆಟ್ಟಿ ಮಲಾರ್, MD ಅಬೀರ್ ಗ್ರೂಪ್ ಆಫ್ ಕಂಪನೀಸ್. ನಾಗೇಶ್ ಶೆಟ್ರೆ ವೇದಿಕೆ ಬರುಡು. ಶಶಿಧರಣ್ಣೆ ಕಾಪು ಮಲಾರ್ ಶಶಿಧರ್ ಶೆಟ್ಟಿ ಈ ಪರಿವಾರ ಪಂಚಪಾಂಡವೇರು. ಆ ಪಂಚಪಾಂಡವೇರು ಧರ್ಮರಾಜ ಬಂಡಮೇರೆ ಮಕ್ಕಳು ಮೆಗ್ಗೆಪಲೆಯಲ್ಲಿನ ಬೇತೆ ಬೇತೆ ಸಂಸ್ಥೆಲೆಡು ಸುಮಾರು 1,000 ಹೆಚ್ಚಿನ ಜನಕ್ಲಿಗೆ ಉದ್ಯೋಗ ತಿಕ್ಕಿದ ಪಂಪಿನವೇ ಒಂಜಿ ಮಲ್ಲ ಸಾಧನೆ.
ಶಂಕರ್ ಶೆಟ್ರ್ ಶಶಿ ಅಣ್ಣನ ಗೌರವ ಮಲ್ಪೇರು ಉದ್ಯಮಿಯಾದ ವಿಶೇಷವಾದ ನಮ್ಮ ಭಾರತೀಯ ಸಂಸ್ಕೃತಿ ರಾಷ್ಟ್ರೀಯತೆದ ಒಂಜಿ ಚಿಂತನೆ ಉಪ್ಪುನಂಚಿನ ಶಶಿ ಎಣ್ಣೆ ಬಿರುವ ಜಮಣರ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೆ ತನು ಮನ ಧನ ತ್ರಿಕರಣ ಪೂರ್ವಕವಾದ ಸಹಕಾರ ಕೊರೊಂದುಪ್ಪುನಂಚಿನ ಹಿರಿಯ ಸಜ್ಜನೆ ಪ್ರೀತಿ ಗೌರವದ ಅಭಿನಂದನೆಗಳು. ದಿವಾಕರ್ ಶೆಟ್ರ್ ದಿವಾಕರಣ್ಣೆ ನನ್ನ ಬರೋಡು ನರೇಶ್ ಪೈಕುಲು ನಸ್ಮಾ ಟೆಲಿಕಮ್ಯುನಿಕೇಶನ್ ನಿರ್ದೇಶಕರಾದುಲ್ಲೇರು. ಕನ್ನಡ ಸಂಘದ ಪ್ರಮುಖರೇ ನರೇಶ್ ಪೈ ಅವರೇ, ಎಲ್ಲಾ ಸಮುದಾಯದ ಕಾರ್ಯಕ್ರಮಗಳಲ್ಲಿ ಸಕ್ರಿಯವಾಗಿ ನೀವು ಪಾಲ್ಗೊಳ್ಳುವವರು. ಬಿರುವ ಜಮಣೇರು ಮಸ್ಕತ್ ಇವರ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೆ ನಿಮ್ಮ ಪೂರ್ಣ ಸಹಕಾರವನ್ನು ನೀಡ್ತಾ ಬಂದಿದ್ದೀರಿ. ಪ್ರೀತಿ ಗೌರವದ ಅಭಿನಂದನೆಗಳು ನಿಮಗೆ. ನಸ್ಮಾ ಟೆಲಿಕಮ್ಯುನಿಕೇಶನ್ನ ನಿರ್ದೇಶಕ ನರೇಶ್ ಪೈ ಅವರು. ವಾಲ್ಟರ್ ಎಂ ಪಿರೇರಾ, ವಾಲ್ಟರ್ ಎಂ ಪಿರೇರಾ ಅವರು ಶೆಟ್ರ್ ಚಾರ್ಟರ್ಡ್ ಇನ್ಶೂರೆನ್ಸ್ ಪ್ರಾಕ್ಟೀಷನರ್, ಮ್ಯಾನೇಜಿಂಗ್ ಡೈರೆಕ್ಟರ್, ಪ್ರುಡೆಂಟ್ ಲಾಸ್ ಅಡ್ಜಸ್ಟರ್ LLC, ಹಿರಿಯರು, ಬಿರುವ ಜಮಣೇರು ಕೂಟದ ಹಿರಿಯ ಮಾರ್ಗದರ್ಶಕರು, ಪೋಷಕರು. ಮೋಹನ್ ರಾವ್ ದಯವಿಟ್ಟು ವೇದಿಕೆ ಬರಬೇಕು. ಸೊಲ್ಮೇಲ್ ಶೆಟ್ರೆ. ಉಮೇಶ್ ಬಂಟ್ವಾಳ್ ಅವರು ಆಲ್ರಬಾಸ್ ಹೋಲ್ಡಿಂಗಿನ ಬಿಸಿನೆಸ್ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಆಗಿ ಸೇವೆ ಸಲ್ಲಿಸ್ತಾ ಇದ್ದಾರೆ. ಒಮಾನ್ ಬಿಲ್ಲವಾಸ್ನ ಸ್ಥಾಪಕ ಸದಸ್ಯರಾಗಿ ಒಮಾನ್ನಲ್ಲಿ ನಡೆಯುವ ಬಹುಮುಖಿ ಚಟುವಟಿಕೆಗಳಲ್ಲಿ ಮುಂಚೂಣಿಯಲ್ಲಿರುವ ಹಿರಿಯರು. ಮೋಹನ್ ರಾವ್ ದಯಮಾಲ್ತಿ ವೇದಿಕೆ ಬೆಲೆ. ಉಮೇಶ್ ಬಂಟ್ವಾಳ್ ಬಿರುವ ಜಮಣೇರ್ನ ಮಾತಾ ಕಾರ್ಯಕ್ರಮ ಉಮೇಶ್ ಬಂಟ್ವಾಳರ್ನ ಉಪಸ್ಥಿತಿ ಉಂಡು. ಮೋಹನ್ ರಾವ್ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರಿ ಉಮೇಶ್ ಬಂಟ್ವಾಳ್. ಧನ್ಯವಾದಗಳು. ಡಾಕ್ಟರ್ ಅಂಚನ್ ಸಿ ಕೆ ಅಂತಾರಾಷ್ಟ್ರೀಯ ಮಟ್ಟದ ಅರ್ಥಶಾಸ್ತ್ರಜ್ಞ, ಅಡ್ವೈಸರ್ ಟು ರಾಯಲ್ ಫ್ಯಾಮಿಲಿ ಆಫ್ ಒಮಾನ್, ಫೌಂಡರ್ ಅಂಡ್ ಎಕ್ಸ್ ಪ್ರೆಸಿಡೆಂಟ್ ಆಫ್ ಒಮಾನ್ ಬಿಲ್ಲವಾಸ್. ಡಾಕ್ಟರ್ ಅಂಚನ್ ಅವರ ವ್ಯಕ್ತಿತ್ವ ಕೇವಲ ಭಾರತಕ್ಕೆ ಅಥವಾ ಒಮಾನಿಗೆ ಸೀಮಿತವಾದದ್ದಲ್ಲ. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಒಬ್ಬ ಅರ್ಥಶಾಸ್ತ್ರಜ್ಞನಾಗಿ ಮಸ್ಕತ್ನಲ್ಲಿ ಇದ್ರೂ ಕೂಡ ಭಾರತ ಮತ್ತು ಮಸ್ಕತ್ನ ಆ ಒಂದು ಸಂಬಂಧವನ್ನು ಬೆಳೆಸುವ ನಿಟ್ಟಿನಲ್ಲಿ ವೈಯಕ್ತಿಕವಾದಂತಹ ಒಂದು ಪರಿಶ್ರಮ ದೇಣಿಗೆಯನ್ನು ನೀಡುತ್ತಿರುವಂತಹ ಒಬ್ಬ ಸಾಧಕ ಅಚಲ್ ಮಹಾಬಲ್ ಶೆಟ್ಟಿಯವರು.
ಬ್ಲೂ ಸಿ ಇಂಟರ್ನ್ಯಾಷನಲ್ನ ಮುಖ್ಯಸ್ಥರು. ಇಂದಿನ ಪುಷ್ಪಾಲಂಕಾರವನ್ನು ನೀವು ಕಾಣಬಹುದು. ಅಲ್ಲಿ ಭ್ರಮರಾಂಬಿಕೆಯ ಭಾವಚಿತ್ರವನ್ನು ಪುಷ್ಪದಲ್ಲಿ ಅಲಂಕರಿಸಿದ ಸೊಗಸು, ರಂಗಸ್ಥಳದ ಸೊಗಸು, ಅದೇ ರೀತಿ ಸ್ವರ್ಣದ ಉಯ್ಯಾಲೆಯ ಆ ಕದಂಬವನದ ನಿರ್ಮಾಣ, ಇದಕ್ಕೆ ಬಳಸಲಾದಂತಹ ಪುಷ್ಪಗಳನ್ನು ಭಾರತದಿಂದ ತರಿಸಿ ಈ ವ್ಯವಸ್ಥೆಗೆ ಪೂರ್ಣ ಸಹಕಾರ ಮಾಡಿದವರು ಶ್ರೀ ಅಚಲ್ ಮಹಾಬಲ್ ಶೆಟ್ಟಿಯವರು. ಸುರೇಶ್ ಭಟ್, ಈಗಾಗಲೇ ಊಟೋಪಚಾರ ಆರಂಭ ಆಗಿದೆ. ಮಧ್ಯಾಹ್ನದ ಊಟ, ಸಂಜೆ 9 ಗಂಟೆಗೆ ಆಟ ಮುಗಿದು 9:30 ಗಂಟೆ ತನಕ ಕಲಾಭಿಮಾನಿಗಳು ಸೇರಿ ಕಲಾ ಗೌರವ ಮಾಡಿದ ನಂತರ ಕೊಡುವಂತಹ ಊಟದ ಪೊಟ್ಟಣವನ್ನು ಪಡ್ಕೊಂಡು ನೀವು ಹೋಗ್ತೀರಿ. ಆ ಊಟೋಪಚಾರದ ವ್ಯವಸ್ಥೆಯನ್ನು ಮಾಡುತ್ತಿರುವವರು ಉಡುಪಿ ಹೋಮ್ ರೆಸ್ಟೋರೆಂಟ್ ಗ್ರೂಪಿನ MD ಸುರೇಶ್ ಭಟ್ ಅವರು. ನೀವು ಅವರ ಊಟವನ್ನು ಸವಿದಿದ್ದೀರಿ ಎನ್ನುವ ಸಾಕ್ಷಿ ನಿಮ್ಮ ಚಪ್ಪಾಳೆ. ಮಸ್ಕತ್ತಿನ ಯಾವುದೇ ಕಾರ್ಯಕ್ರಮ ಇದ್ರೆ ಸುರೇಶ್ ಭಟ್ ಅವರ ಊಟೋಪಚಾರವನ್ನು ನಾವು ನೆನಪು ಮಾಡಿಕೊಳ್ತೇವೆ. ಧನ್ಯವಾದಗಳು. ಗುರುದತ್ ಪೆಜತ್ತಾಯರು ವೇದಿಕೆ ಬರಬೇಕು. ಗುರುದಾಸ್ ಪೆಜತ್ತಾಯರು ರಮಾನಾಥ್ ಎಂ ಬಂಗೇರ ಅವರಿಗೆ ಗೌರವಾರ್ಪಣೆ ಮಾಡ್ತಾರೆ. ರಮಾನಾಥ್ ಬಂಗೇರ ಆಲ್ಬುರಾದ್ ಆಟೋಮೋಟಿವ್ ಸಂಸ್ಥೆಯ ಧನಿಕುಲು. ಬಲೆ ಗುರುವಣ್ಣ ಬಲ್ಲಿ ಇದೆ ಬಲ್ಲಿ. ರಮನಾಥ್ ಎಂ ಬಂಗೇರ, ದಾಮೋದರ್ ಶೆಟ್ರೆ ರಮನಾಥ್ ಎಂ ಬಂಗೇರಿಗೆ ಗೌರವಾರ್ಪಣೆ ಮಲ್ಪೇರು. ಮಸ್ಕತ್ತಡೆ ಸ್ವಂತ ಉದ್ಯಮನೆ ಮಲ್ತೊಂದು ಧಾರ್ಮಿಕ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳಿಗೆ ಪ್ರೋತ್ಸಾಹ ಕೊರೊಂದು ಪುನಂಚಿನ ಸಹೃದಯಿ ಪ್ರೀತಿ ಗೌರವದ ಅಭಿನಂದನೆಲು ಉತ್ತಮ್ ಕೋಟ್ಯಾನ್ ಉತ್ತಮ್ ಕೋಟ್ಯಾನ್ರ ಇನ್ಸ್ಪಿರೇಷನ್ ಡಿಸೈನ್ MD ಬಂದುಲೆ. ಈ ಕಾರ್ಯಕ್ರಮ ಇನ್ಸ್ಪಿರೇಷನ್ ಡಿಸೈನ್ ಬೊಕ್ಕ ಬಿರುವ ಜವಣೇರು ಮಸ್ಕತ್ ಒಟ್ಟು ಸೇರಿಗೆ ನಡಪುನಂಚಿನ ಕಾರ್ಯಕ್ರಮ. ಒಂಜಿ ಕ್ರಿಯಾಶೀಲ ಜವಣೆ ಈವೆಂಟ್ ದ ವ್ಯವಸ್ಥೆಡ್ ಒಂಜಿ ಮುಂಚೂಣಿ ಡುಪ್ಪುನಂಚಿನ ಜವಣೆ. ಅಭಿನಂದನೆಗಳು ಶ್ರೀ STT ಪ್ರಸಾದ್ ಆರೆ ಕೊಡವೆ ಕರ್ನಾಟಕ ಸಂಘದ ಗುರ್ಕಾರೆ ಮುರಣಿ ಶನೀಶ್ವರ ಮಹಾತ್ಮೆ ತಾಳಮದ್ದಲೆ ಮಲ್ತೊಂದಿತ್ತಿನ ತಂಡ ಸತ್ಯನಾರಾಯಣ ವ್ರತ ಮಹಾತ್ಮೆ ಮಲ್ಪರೆ ಬನ್ನಾಗ ಅವೇನು ತುಳುಟು ಮಲ್ತಿನ ಎಡ್ಡೆ ಪಂಪಿನಂಚಿನ ಒಂಜಿ ಸೂಚನೆ ಐತ ಒಟ್ಟಿಗೆ ಮುಳುಪುನಂಚಿನ ತುಳು ಬರಂದಿನ ಕುಲ್ಲ ಬಿರುವ ಜವಣರು ನೆಟ್ಟಿಗೆ ಉಪ್ಪುನ ಕನ್ನಡಿಗರುಳ್ಳೇರು ಅಕೆಲೆಗೆ ಅನುಕೂಲ ಆಪಿಲೆಕ್ಕ ಕನ್ನಡ ಮಲ್ಪುಲೆ ಎಂದು ಪಂಡೇರು. ಕನ್ನಡ ಸಂಘದ ಅಧ್ಯಕ್ಷರಾದ ಒಂಜಿ ಕ್ರಿಯಾಶೀಲ ಸಂಘಟಕೆಯಾದ ಮಸ್ಕತ್ತದ ಸೇವೆ ಮಲ್ತೊಂದು ಪುನಃ ಪ್ರಸಾದರಿಗೆ ಗೌರವದ ಅಭಿನಂದನೆಗಳು. ದಿನೇಶ್ ಲೋಕನಾಥ್ ಪೂಜಾರಿ ರಮಾನಂದ ಶೆಟ್ರೆ ಗೌರವಾರ್ಪಣೆ ಮಲ್ಪೋಡು. ಬಂದುಲೆ 5 ಜನ 30 ಜನ ಕಲಾವಿದರು ಈ ಕಾರ್ಯಕ್ರಮ ಗಾತ್ರ ಬೈದಿರು. ಅಕೆಲ್ನ ಏರ್ ಟಿಕೆಟ್ ಅಕೆಲ್ನ ಪ್ರಯಾಣದ ವ್ಯವಸ್ಥೆ ಒಂದೇನು ಪೂರ ಮಲ್ಪುನಾರು ಇಹಾಬ್ ಟ್ರಾವೆಲ್ಸ್ ಅಂಡ್ ಟೂರಿಸಂ ನೆತ್ತ ಜನರಲ್ ಮ್ಯಾನೇಜರ್ ದಿನೇಶ್ ಲೋಕನಾಥ್ ಪೂಜಾರಿ
ಅರೆಗೆ ರಮಾನಂದ ಶೆಟ್ಟಿ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ತುಳು ಸಂಘಟಕ್ಕೆ ರಮಾನಂದ ಶೆಟ್ಟಿ, ದಿನೇಶ್ ಲೋಕನಾಥ್ ಪೂಜಾರ್ಲೆಗೆ ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಚಂದ್ರಕಾಂತ್ ಕೋಟ್ಯಾನ್ ಅರೆಗೆ ಗೌರವಾರ್ಪಣೆ. ಓಎಸಿಸ್ ಐಡಿಯಲ್ ಟ್ರೇಡಿಂಗ್ ನೆತ್ತ